ಆಟಿದ ವಿಚಾರದ ಬಗ್ಗೆ ಪಾತಿರೋಡು ಒಂದು ಎಲ್ಲಿಯ ಸಮಯನ ಕುರಿಯರು ಈ ದೈವಾರಾಧನೆ ಅತ್ತಂಡ ಈ ಸಂಸ್ಕೃತಿದ ವಿಚಾರ ಪಾತಿರೋಡು ಅಂಡ ಒಂಜಾತ ಮಲ್ಲ ಸಮಯಲ ಬೋಡಾಪುಂಡು ಆಂಡಲ ಇನಿ ಮತ್ತ ಜನಕ್ಕಳಿಗೆ ಇನಿ ಅಮಾವಾಸ್ಯೆ ದಾನಿ ದಾಯಕ ನೀನು ಮಂತೀರ ಪನ್ಪಣಂಚಿನಲ್ಲ ಕೆಲವು ಜನ ಕೊಂಚ ಗೊಂದಲಪ್ಪು ಅಣ್ಣ ನಿಜವಾದ ಇನಿ ಐತಾರದ ರಜೆ ಅತ್ತಂಡ ಪರ್ಬದ ರಜೆ ತಲಕನೆ ಈ ತುಳುನಾಡದ ಒಂಜಿ ರೈತಾಗ ಅತ್ತಂಡ ತುಳುನಾಡದ ಜನಕ್ಕಳಿಗೆ ಅಮಾವಾಸ್ಯೆ ಪನ್ಪುನೊಂಜಿ ರಜೆತ್ತ ದಿನ ಅಂದು ನೆನಪುದಿಲ್ಲ ಒಂಜಿ ಕಂಡಲ ದಪ್ಪೆರ ಬಲ್ಲಿ ಇನ್ನೊಂದು ಅಮಾವಾಸ್ಯೆ ದಾನಿ ಕಂಡಲ ದಪ್ಪೆರಜ್ಜಿಗೆ ಅಮಾವಾಸ್ಯೆ ದಾನಿ ಒಂಜಿ ಪ್ರಾಕೃತಿಕ ವೈಪರೀತ್ಯ ಕಡಲುಗಳ ನಮ್ಮ ಕೆಬಿಕೊರಂಡ ಒಂಜಿ ಏಪಲ ಕೊರೆಪ್ಪುನಿರ್ದು ಬೇತೆನಿ ರೀತಿ ಕಡೆಲ್ಲ ಕೊರೆಪ್ಪುನು ಪನ್ಪುನೇನು ನಮಗೆ ಎಂದ ಬಾರಿ ನೆಟ್ಕೇನೊಂದುಲ್ಲ ಐರ್ದಾದ ಇನಿ ಅಮಾವಾಸ್ಯೆ ಪನ್ಪು ನಾವು ಒಂಜರ್ತೋಡು ತುಳುನಾಡದ ಮಾತ ರೀತಿಲ್ಲ ಒಂಜಿ ರೀತಿದ ವಿಚಾರಧಾರೆ ಬೋರ್ಡು ಬಂದಾಗ ಈ ಒಂಜಿ ಅಮಾವಾಸ್ಯದ ದಿನಲ್ಲ ಒಂಜಿ ತುಳುನಾಡದ ರೈತನ ರಜತ್ತ ದಿನ ಇನಿ ಅಮಾವಾಸ್ಯೆ ಇನಿ ಐನು ಓಡೆ ಮುಟ್ಟದ ಮೌಢ್ಯ ಎತ್ತದ ಕೇಂಡ ಅಮಾವಾಸ್ಯೆನೇ ಇನ್ನು ಮೌಢ್ಯ ಅನ್ನುವಂಥದ್ದು ಅನೇಕ ದೈವಾರಾಧನೆದ ಜಾಗೆಡು ಅಮಾವಾಸ್ಯದ ಕೋಲ ಅಮಾವಾಸ್ಯದ ದರ್ಶನ ಅಮಾವಾಸ್ಯದ ಆಗೇಲು ಪನ್ಪುನೇನು ಜನಕ್ಕಲೇನೊಂಜಿ ಭಯಗೃತ್ತ ವಾತಾವರಣ ಮಂತ ಬಾರ್ದಿರಿ ಅಮಾವಾಸ್ಯೆ ಬೊಕ್ಕ ಅಮಾವಾಸ್ಯದ ದುಂಬು ಗ್ರಾಣದ ದುಂಬು ಇನ್ನು ಇಂಚಿನೊಂಜಿ ಕಾರ್ಯ ಮನ್ಪೆರೆ ಬಲ್ಲಿಂದೇ ಒಂಜಿ ದೈವಾರಾಧನೆ ನಿಯಮಲುಲ್ಲ ಇನಿ ಓಡೆ ಮುಟ್ಟ ಬಂಡ ಜನಕ್ಕಲೇನೊಂಜಿ ಪೋಡಿಪಾಯರ ಬೋಡದೆ ಇನಿ ಅಮಾವಾಸ್ಯೆಗಿಂದೇ ಒಂಜಿ ದೀದು ಭಯ ಮನ್ಪುಣಂಚಿನ ವಿಚಾರಲ ಉಂಟು ಒಟ್ಟು ಅನೇಕ ಜನಕ್ಕಳಿಗೆ ಆಟಿಯಿಂದ ಪನ್ಪುಣಂಚಿನೊಂಜಿ ದಿನ ಕೆಲವು ಜನಕ್ಕಳಿಗೆ ಆಟಿ ಓಲ ಒಂಜಿ ಅನಿಷ್ಟದ ದಿನ ಆಟಿ ಕುಲೆಕುಲ್ನ ತಿಂಗೋಲು ಇಂಚ ಮಾತೊಂಜಿ ಆಟಿನ ಒಂಜಿ ಮೌಢ್ಯದ ಸಂಕೋಲೆಡು ಬಿಗಿತ್ತದೇರಿ ಜನಕ್ಕಲು ನಿಜವಾದ ತುಳುನಾಡ ಒಂಜಿ ತುಳುನಾಡು ಪನ್ಪುಣವು ಒಂಜಿ ಗೋಕರ್ನೋಡ್ದು ಬಾರ್ಕೂರು ಸುದೆ ಮುಟ್ಟ ಕನ್ನಡ ರಾಜ್ಯ ಅದು ಬಾರ್ಕೂರು ಸುದೇರ್ದು ಚಂದ್ರಗಿರಿ ಸುದೆ ಮುಟ್ಟ ತುಳು ರಾಜ್ಯ ಅದು ಅಲ್ಪಾರ್ದು ರಾಮೇಶ್ವರ ಮುಟ್ಟಲ ಬೇತೆ ಬೇತೆ ಮಲಯಾಳಿ ರಾಜ್ಯೋಡ್ಲ ಮೂಜಿನಾಲ್ ನಮ್ಮನೆದ ಇಂಚಿನೊಂಜಿ ವಿಚಾರಧಾರೆ ಅಂತ ಇದು ಈ ತುಳುನಾಡೊಂಜಿ ಮೂಲ ಸಂಸ್ಕೃತಿಡೊಂಜಿ ಅಲಿಯ ಕಟ್ಟದ ನಿಯಮಂದಲ ಬೆಮ್ಮೇರಿ ಅತ್ತಂಡ ಮಾರಿಗುಡಿ ಇಂಚಿನೊಂಜಿ ಆರಾಧನೆ ದೈವ ದೇವಿಯರ ಆರಾಧನೆ ನಿಯಮತ್ರ ಮೂಲದ ಕಟ್ಟಲು ಆ ಪ್ರಕಾರ ಒಂಜಿ ಐಕಂದೆ ಬೋಡಾಯಿನಂಚಿನೊಂಜಿ ಸುಮಾರು ಒಂಜಿ 2,500 ವರ್ಷ ಇತಿಹಾಸತ್ತಿನಂಚಿನ ತುಳು ಭಾಷೆ ಸ್ವತಂತ್ರ ಲಿಪಿ ಇತ್ತನಂಚಿನ ಭಾಷೆ ತುಳು ಸ್ವತಂತ್ರ ಕ್ಯಾಲೆಂಡರ್ ಇತ್ತನಂಚಿನ ಭಾಷೆ ತುಳು ಸ್ವತಂತ್ರ ಕೃಷಿ ಪದ್ಧತಿ ಇತ್ತನಂಚಿನ ತುಳು ಭಾಷೆ ಸ್ವತಂತ್ರವಾಯಿನಂಚಿನ ಜೀವನ ಶೈಲಿ ಇತ್ತನಂಚಿನ ಭಾಷೆ ಬಹುಶಃ ಈ ಒಂಜಿ ತುಳು ನಾಡಂದು ಪನ್ಪುನೇನು ಒಂಜಿ ಲೋಹ ಚುಂಬಕದಂಚಿನ ಅಯಸ್ಕಾಂತೀಯ ಸೆಳೆತ ಇತ್ತನ ಪುಣ್ಯ ಭೂಮಿ ಎಂದು ನಮ್ಮ ಹಿರಿಯಕ್ಕಲಿತ್ತೇರಿ ಒಂದೆರ್ದಾದ ಈ ತುಳುನಾಡಿನ ಜಗತ್ತದ ಅನೇಕ ರಾಜಮನೆತನಗಳು ಬೇತೆ ಬೇತೆ ವಿಚಾರಧಾರಗಳು ಮಾತ ಈ ತುಳುನಾಡಿನ ಒಂಜತ್ತೊಂಜಿ ರೀತಿಯ ಆಕರ್ಷಣೀಯ ಆತನ ಪನ್ಪೇರು ಒಂದಕ್ಕೆ ಬೋಡದು ತುಳುನಾಡಿಗೆ ಬತ್ತನಂಚಿನೊಂಜಿ ಅತಿಥಿ ನಮ್ಮ ಇಲ್ಲಡೆ ಬತ್ತೇನಲ್ಲ ಯಾನು ಕುಡೋರ ಇಡೇ ನಾನು ಬರೋಡೆ ಪನ್ಪುಣಂಚಿನೊಂಜಿ ಆಶಯನ್ನು ವ್ಯಕ್ತಪಡಿಸೋನೊಂದು ಜಾಗ ಎತ್ತಂದ ಅವು ನಮ್ಮ ತುಳುನಾಡು ಒಂಜಾತು ಇನಿ ಮೂಲು ದಾದಾತನ ಕೇಂಡ ವರ್ಷ 16 ತಿಂಗೋಳುಡ್ಲ ಪ್ರತಿ ತಿಂಗೋಡ್ಲ ಬೇತೆ ಬೇತೆ ರೀತಿನ ಆಯ್ನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ನಿಯಮಬದ್ಧವಾಯಿನ ಆಚರಣೆ ಬೊಕ್ಕ ಗೌರವ ಉಂಡು ಅವೇ ರೀತಿ ಆಟಿಗಳ ಒಂಜಿ ವಿಶೇಷವಾಯಿನಂಚಿನ ಮಾನ್ಯತೆ ಉಂಡು ಆಟಿದ ಇಂಚಿನೊಂಜಿ ಆಚರಣೆಲು ಮಾತ ಒಂಜಿ ನಂಬೊಲಿಗೆದ ವಿಚಾರಧಾರೆಡು ಸಾಂಪ್ರದಾಯದ ವಿಚಾರಧಾರೆಡು ಆಟಿಜ್ಜಿ ಆಟಿನ ಅನೇಕ ಜನಕ್ಕಲು ದಾಯಗಿಂಚ ಕಟ್ಟದಿರಿ ಪಂಡ ಹಿರಿಯಕಲು ಒಂಜಿ ರೀತಿ ಬಯತ್ತ ತಿಂಗೋಲು ಪನ್ಪುನೇನು ಮಾತ್ರೆ ಕೊಡ್ತೇರಿ ಒಂಜಿ ಮೇಟೆ ಸಾಗೋಲಿ ಮುಗಿದು ಇತ್ತನ ಕಾಸು ಅತ್ತನ ನಮ್ಮನ್ನ ತಿನ್ಪುನ ತೆನಸು ಮಾತ ಮುಗಿಪುನಂಚಿನ ಸಮಯ ಅಂದಲ ಒಂಜಾತ ಕೀರಿಕೂಟ ಬರ್ಸ ಬರ್ಪುನಂಚಿನ ಸಮಯ ಒಂಜಿ ರೀತಿದ ಒಂಜಿ ಭಯಗ್ರಸ್ತ ವಾತಾವರಣ ಒಂಜಿ ಮೋಡ ಕವಿದಿನ ವಾತಾವರಣಗಳು ಇಂಚಿನ ಮಾತ ಒಂಜಿ ಸೀಕು ಸಂಕಟಲು ಬರ್ಪುನ ಇಂಚಿನ ಮಾತ ಒಂಜಿ ಸಮಯದಾದ ಈ ಆಟಿನ ಒಂಜಿ ರೀತಿ ಅಂಚ ಆಚರಣೆ ಅಂಚ ಐರ್ದಾದ ಜನಕ್ಕಲೊಂಜಿ ಆ ರೀತಿ ಪಂತೀರು ಕುಡೊಂಜಿ ದಾಯಗಿಂದ ಕೇಂಡ ಒವೇ ಒಂಜಿ ಇಲ್ಲದ ಪಿದಾಯಿರ್ದ ಆಪುನಂಚಿನ ದೊಂಪದ ಬಲಿಪ್ಪು ಬಂಡಿಪ್ಪು ವಲಸಾರಿಪ್ಪು ನೇಮುಲುಪ್ಪು ಕಂಬಳಪ್ಪು ಅಂಕಾಯನಲುಪ್ಪು ಎಂಚಿನ ಇತ್ತಲ್ಲ ಈ ಬರ್ಸೋರ್ದಾದ ಐನ ಮನ್ಪೇರೆ ಆವಂದ ನೀಡ್ದಾದ ಆಟಿಡು ಇಲ್ಲದ ಉಲಾಯ ಆಪುನಂಚಿನ ಕಾರ್ಯಕ್ರಮ ಬೋಡದು ಆಟಿನ ಮಾತ ಪಂಡೀರ ಅವೇನು ನಮ್ಮ ಬಾರಿ ಸುಲಭೊಡಿನಿ ಇಂಚದೆ ತೊಂಡಗೆಂಡ ಆಟಿಡು ಮದ್ಮೆಯರ ಬಲ್ಲಿ ಆಟಿಡು ಅವ್ವಾಯರ ಬಲ್ಲಿ ಎಂಕುಲು ಹಟೊಕ್ಕು ಬೋಡದು ಯಾನೊಂಜಿ 15 ವರ್ಷದ ಪಿರವಡೆ ಎನ್ನ ಇಲ್ಲಿಗೆ ಆಟಿಗೆ ಕುಟ್ಟಿ ಹಾಕದೆ ಆಟಿದ ತಿಂಗೊಳ್ಡೆ ಕುಟ್ಟಿ ಹಾಕದೆ ಹೊಸ ಗಾಡಿನ್ಲ ಏನು ಆಟಿಡೆ ದೈದೆ ದಯೆಂದಕೆಂಡ ಅವೊಂಜಿ ಒಂಜಿ ಚಾಲೆಂಜ್ಲಾದಿತ್ತನೆ ಅವು ಬೊಕ ಇನ್ನಿಲ ಎಂಕುಲು ಯಾನು ಆಟಿನ ಪನ್ಪು ನಾವು ನಮ್ಮ ವಿಚಾರಡು ಒಂಜಿ ಎಡ್ಡೆ ತಿಂಗೋಲಿ ದಾಯ ತಿಂಗೋಲಿಗೆಂಡ ಆಟಿಡು ಒಂಜಿ ನೀರಿಗೆ
ಒಂಜಿ ಬಾಗಿನ ಬುಡ್ಪುನೊಂಜಿ ಕ್ರಮ ಇತ್ತನ ಆಟಿಡ ಅನೇಕ ತುಳುನಾಡದ ಅನೇಕ ಆಚರಣೆಗಳನ್ನು ಮಾತ ಇಪ್ಪೇದ ಒಂಜಿ ಮಾತ ಇಲ್ಲಲ್ಲ ಒಂಜಿ ಕೊಡಿ ರೆಟ್ಟಿ ಒಂಜಿ ಆತ ದವಸ ಧಾನ್ಯೊಂದಿದು ಒಂಜಿ ಪೂ ಚಿಲ್ಲರೆದೀದು ಇಡೀ ಇಲ್ಲದಕ್ಲು ಬೋದು ನಮ್ಮ ಕೈತಲಿತನ ಕೈತೋಡುಗು ಒಂಜಿ ದಾನ ಬುಡ್ಪುನ ನೀರಿಗೆ ದಾನ ಬುಡ್ಪುನಂಚಿನ ನಿಯಮತ್ತನು ಇನ್ನು ಬಹುಶಃ ಇನ್ನು ಅವು ನಂಗೆ ಮರತದ ಬೋತನು ಅನೇಕ ಜಾಗೆಲೆಡೆ ತೀರ್ಥ ಮೀನಿಂದಾಂಡ ಶಾರೀರಿಕ ವ್ಯವಸ್ಥೆಗೆ ಸರಿ ಇಪ್ಪುನು ಅನ್ಪುಣಂಚಿನ ರೀತಿಯಲ್ಲಿ ತೀರ್ಥಕ್ಷೇತ್ರಗಳ ಇನ್ನು ಆಟಿಡೆ ಅನೇಕ ತೀರ್ಥಕ್ಷೇತ್ರಗಳು ತೀರ್ಥ ಸ್ನಾನಗಳು ಅವಲ ಆಟಿಡೆ ಅಪ್ಪನವು ಕೆಲವು ಜಾಗೆಲೆಡೆ ಇನಿ ಪಾಲೆದ ಕೆತ್ತೆ ಪನ್ಪುಣವು ಎಕಡ್ಲೊಂಜಿ ಬ್ಯಾಂಗ್ಳೂರ್ದು ಒಂದು ಜನ ಇಂಕ ಫೋನ್ ಮಂತ ಕೇಳಿ ಎಂಕುಲಿನಿ ಪಾಲೆದ ಕೆತ್ತ ಮತ್ತು ಪರಿಯ ಬ್ಯಾಂಗ್ಳೂರು ಒಂದು ಯಾನ್ ಪಂಡೆ ಅನ್ನೇರೆ ಈರು ಪಾಲೆದ ಬ್ಯಾಂಗ್ಳೂರು ಈರು ಪಾಲೆದ ಕೆತ್ತೆಲ್ಲ ಪರೊಳಿ ಬೇಂಗದ ಕೆತ್ತೆಲ್ಲ ಪರೊಡು ಏಕದಾಲ ಮಾತು ಅಜ್ಜಲ್ಪ ಪಾಲೆದ ಕೆತ್ತೆ ಪರ್ಪುಣಂದಂಡ ತುಳುನಾಡಿಡೆ ಪರಡು ದಾಯಂದು ಕೇಂಡ ಹಿರಿಯಕ್ಲಿ ಪ್ರತಿಯೊಂಜೆಲ್ಲ ಮಂತದೀನತ್ತ ಪಿರೋಡು ಒಂಜಿ ಸ್ಪಷ್ಟವಾಯಿನಂಚಿನ ವಿಚಾರಧಾರೆಂಡು ಮುಲ್ಪದೊಂಜಿ ಹವಾಮಾನ ವೈಪರೀತ್ಯ ಮುಲ್ಪದ ಶೀತ ವ್ಯವಸ್ಥೆ ಮುಲ್ಪದ ತೆನಸದ ಕ್ರಮ ಒಂದಕ್ಕೆ ಮಾತ ಹಿರಿಯಗೆ ಪಾಲೆದ ಕೆತ್ತೆದ ಅವಶ್ಯಕತೆ ಇತ್ತು ನಡೆದಾದು ಈ ಪಾಲದ ಕೆತ್ತೆ ಪನ್ಪು ನಾವು ಈ ಭಾಗೋಡು ಮಾತ್ರ ಪರ್ನಾಯ್ಕ ಮಾನ್ಯತೆ ತಂದೆ ಬೆಂಗಳೂರು ಕೋಲಾರ ಹುಬ್ಬಳ್ಳಿ ಪರ್ನಂದಾಂಡ ಪರೋಳಿ ಆತೆ ತಂದ ಐನ ಮಾತೋತಿಕಂದು ಪಾಲೆದ ಕೆತ್ತೆ ಅಂದ ಬಂಡಿ ಬೆಟ್ಟಿಗೆ ಸೀದಾ ಬೋದು ಕೆತ್ತೆನ ಕೊಣದು ಬತ್ತದು ಗುದ್ದುದು ñಕ್ಕಮಂತ ನೀಡಬಾರದು ಪರಿಪೆಟ್ಟಿಗೆ ಪಾಲೆದ ಕೆತ್ತೆ ಆಪುಜಿ ಪಾಲೆದ ಕೆತ್ತೆಗೆ ಸೂರ್ಯೋದಯಗೂ ತುಂಬು ರಡ್ಡು ವಿಚಾರ ಉಂಟು ಇತ್ತೆಲ್ಲ ಇರೇಗ ನಮ್ಮ ಕಲಿ ಪನ್ಪುಣೊಂಜಿ ನಮ್ಮ ದೆಪ್ಪುವ ಬಹುಶಃ ಕಲಿ ಸೂರ್ಯೋದಯಗೂ ದುಂಬೈನ ಪರ್ನಂದಂಡ ಪುದರ್ ನೀರ ಅಂದು ಪನ್ಪೀರಿ ಏತ ಪರ್ನಲ ಅವು ಅಮಲಾಪುಜಿ ಸೂರ್ಯಕಿರಣ ಬೂರಿ ಪೆಟ್ಟಿಗೆ ಅವು ಬುಲೆಪ್ಪುಣ ಐಕ ಅಮಲ್ ಬರ್ಪುಣ ಒಂದಲ ಪನ್ಪೀರಿ ಅಂಚನೆ ಒಂದುಲ ಇರೆಗೆ ಸೂರ್ಯೋದಯಗೂ ದುಂಬು ಪೋದು ಐನು ಕೆತ್ತೇನು ಕೊಣದು ಬತ್ತದು ಕೆತ್ತದು ಐನು ಕೊಣದು ಬತ್ತದು ಐನು ಇಲ್ಲಲ್ಲಿ ಗುದ್ದುದು ಐಕ ಬೋಡಾಪುನಂಜನ ಬೊಲ್ಲುಳ್ಳಿ ಜೀರ್ದಾರ ಎಂಚೆಂಚುನಂಜಿ ಉಂಡ ಐನು ಮಾತ ಪಾಡ್ದಾದು ಐನು ಕಡೆದು ಊರ್ದ ಮುಂಚೆ ಎಡ್ಡೆ ಮುಂಚೆ ಐನು ಮಾತ ಪಾಡ್ದು ಐರ್ದು ಬುಕ್ಕ ಐಕೊಂಜಿ ಬೊಲ್ಲು ಕಲ್ಲಿಡ ಐಕೊಂಜಿ ಒಗರ್ನೆ ಕೊರ್ಪುಣಂಚಿನ ಬೊಲ್ಲು ಕಲ್ಲು ಪಾಡ್ದು ಬೆಚ್ಚ ಬೊಲ್ಲು ಒಗರ್ನೆ ಕೊರ್ದಾದ ಬೊಲ್ಲು ಕಲ್ಲನ್ನು ಬೆಚ್ಚ ಮಂತದ ಗೆಂಡೋಡು ಪಾಡ್ದ ಐಕ ಪಾಡ್ದಾದ ಐನು ಪರ್ನಂದಾಂಡ ಮಾತ್ರೆ ಅವು ಒಂಜಿ ಆತ ಪ್ರಯೋಜನಕಾರಿ ಅವು ಪನ್ಪುಣಂಚಿನ ಆತ ನಿಯಮ ಉಂಡವು ಬರಿಯ ಕೆತ್ತೆಡು ಮಾತ್ರ ಎಪ್ಪುಣತ್ತೆ ಐನ ಕೆತ್ತೆದೊಟ್ಟಿಗೆ ಬೇತೆ ಮಾತ ಮಿಶ್ರಣವಾಯಿನಂಚಿನ ತೆನಸುಲು ಪೂರ್ದಾನಾಗ ಮಾತ್ರ ಆ ಒಂಜಿ ಶಾರೀರಗೊಂಜಿ ಒಂಜಿ ಒಂಜಿ ಅಮೃತ ಆಯ್ರ ಸಾಧ್ಯ ಉಂಡು ಪನ್ಪುಣಿನಿ ತಿರ್ನಕ್ಲು ಪಂತೀರಿ ಪಾಲೆದ ಮರಕ್ಕೆ ತೆಡ್ಲಿನ ವೈಪುನಂಚಿನೊಂಜಿ ಶಕ್ತಿಲ ಉಂಡುಗೆ ತೆಡ್ಲಿನ ವೈಪುನಂಚಿನೊಂಜಿ ಪವರ್ಲ ಪಾಲೆದ ಮರಕ್ಕೆ ಅರ್ತಿದ ಮರ ಇತ್ತನಲ್ಪ ತೆಡ್ಲು ಬೂರ್ನೊಂದುಲ ಪನ್ಪೀರಿ ತೆಡ್ಲಿನ ನೇನು ಐರ್ದಾದು ಅವೊಂಜಿ ಮಿಂಚು ಬಂದಕದ ಲೆಕ್ಕ ಪಾಲೆದ ಮರಕ್ಕೆ ಅಂಚಿನೊಂಜಿ ವಿಶೇಷಲ ಉಂಡು ಐನ ಆಟಿ ಮಂತದಾದ ಐರ್ದ ಬುಕ್ಕ ನಮ್ಮ ಇನಿ ಮೆತ್ತದ ಗಂಜ ತಾರಾಯ್ದ ಗಂಜ ಮತ್ತು ದೀಪುನಂಚಿನ ಈ ತಿಂಗೋಲು ಬರ್ಪುಣಿಂದಿತ್ತನಲ್ಲ ನಮ್ಮ ಇನಿ ತುಳುತ್ತ ಈ ತಿಂಗೋಲ್ಡೇ ಬರ್ಪುಣವು ಈ ಆಟಿದ ತಿಂಗೋಲ್ಡೇ ಬರ್ಪುಣವು ಅಪ್ಪ ಇನಿ ಅವು ದಾನ ಯಾತ್ರ ಮಾಡಪ್ಪ ಇಂಚಿನ ಮಾತ ಇನಿ ಬೇತೆ ನಮ್ಮನೆದ ಇನಿ ನಂಗೆ ಈ ಬಡವಗೂ ಒಯ್ನ್ ತಿನ್ಪ ಆನಿ ಬಡವಗೂ ಒಯ್ನ್ ತಿಂತೇರಿ ಒಂದು ಇನಿ ನಂಗೆ ದಾನ ಆತನಿಗೆ ಎನ್ನಾಗ ಇತ್ತದ ಆಟಿಲು ಎಂಚ ಆತನಿಗೆ ಎನ್ನಾಗ ಒಂಜಿ ಅಯ್ಯೋ ನಲ್ಪ ಬಗೆತ ಕಜಿಪೂನು ಅಂಜಿ ಇತ್ತು ನುಪ್ಪುನು ಪಾಡೊಂದು ನಮ್ಮ ಬಲಿ ಬರ್ಪ ಇಲ್ಲಿರ್ದು ಮಲ್ಲ ಮುಟ್ಟಿಗಲ್ಲ ಆಯ್ರ ಬಲ್ಲಿಗೆ ನುಪ್ಪುರ್ದು ಜಾತಿ ಕಜಿಪುಲ ಆಯ್ರ ಬಲ್ಲಿಗೆ ಅಂತ ಹಿರಿಯಾಕ್ಲು ಬಂತೀರಿ ಅಪ್ಪ ಇನಿ ಮಾತಾದಿಗಿಡ್ಲ ಎಂಚಿನ ಆತನ ಬಂಡ ಕಜಿಪು ವಿಜೃಂಭಿಸುನತ್ತಂದೆ ನಡುಟೋಲ್ಲ ನುಪ್ಪು ಬಾರಿ ಕಮ್ಮಿ ತೋಜುನು ಐರ್ದಾದಿ ನೀ ದಾನೆ ಅದನ್ನ ಕೆಂಡ ಈ ತಜಂಕು ಇನಿ ಮಾತ ನಮ್ಮನೆಡ್ಲ ಒಂಜಿ ಜನಕ್ಕುಲೆಗೆ ಬೇಲೆ ಕೊರ್ಪುನೆತ್ತ ಮುಖಾಂತರ ಉದಾಹರಣೆಗೆ ಅನೇಕ ಕಂಡದ ಬರಿಟೆ ತಾರಿಲುಪ್ಪೆದ ತಾರಿಡು ಇರೋಲು ಬೂರೊಂತುಂಡು ಇರೋಲು ಆಯ್ನೆಡ್ದು ಬುಕ್ಕ ಒಂಜಿ ಚೆಪ್ಪರಿಂಗೆ ಅಂದೊಂಜಿ ಬೂರೊಂತುಂಡು ಆ ಚೆಪ್ಪರಿಂಗೇನು ಮಸ್ತ್ ಕೈಕಂಜಿಲು ತಿನ್ಪೇದ ದಯಪಣ್ಣಪ್ಪ ಇಡೀ ಗುಡ್ಡು ಕೈಕಂಜಿಲೇನು ಬುಡೊಂತೀರಿ ಆ ಬುಡ್ನಾಗ ಆ ಚೆಪ್ಪರಿಂಗೇನು ತಿಂದನ ಕೂಡ ಕಂಡ ದಪ್ಪೋಡ್ನ ನಾವು ಸ್ವಚ್ಛ ಆವಡು ನನ್ನ ಜೋಕ್ಲೆಗೆ ಒಂಜಿ ಬೇಲೆ ಕೊರ್ಪಿದಿರಿ ಐನು ಕೊನೋದು ದಿನ ಐನು ಮುಂಗೆ ಮಂತದ ನಿಕ್ಲಿ ಏತು ರಾತಿ ಪಾರ್ದು ತಿಂದಾರಿ ಎಡ್ಡೆ ಅಂದ್ ಆ ಮುಂಗೆಡ್ಲ ಆತ ಸತ್ತು ಎತ್ತನೆ ಐನು ಒಂಜಿ ಬೇಲೆಲ ಹಾಪಿದನೆ ಜೋಕುಲೈನ್ ದಿವಂತೀರಿ ಮುಂಗೆ ತಿನ್ಪುನ ಪೆಲತ್ತರಿ ತಿನ್ಪುನ ಒಂದೇಟು ಮಾತ ಪ್ರತಿ ಒಂಜಿ ವಸ್ತುನು ನಿಕ್ಲು ದೆತ್ತು ತುಯರ್ನಲ್ಲ ಪ್ರತಿ ವಸ್ತುಡ್ಲ ವಿಶೇಷವಾಯಿನಂಚಿನ ಪೋಷಕಾಂಶలుಲ್ಲ ತಜಂಕುಡುಪ್ಪು ಪೆಲತ್ತರಿಪ್ಪು ಒಂಜಿ ನುರ್ಗೆ ಸೊಪ್ಪುಲ ಇನಿ ಪನೀರ ನಮ್ಮ ಪನ್ಪೈನಿ ನುರ್ಗೆ ಸೊಪ್ಪು ಬಾರಿ ಸುಲಭ ಒಟ್ಟಾರೆ ಇನಿ ಇದಿನ ದಾನೆ ಅದನಿಗೆ ಎನ್ನಾಗ ಇನಿ ಒಂಜಿ ದಿನತ್ತ ಈ ಕಾರ್ಯಕ್ರಮಕ್ಕೆ ಬೋಡದು ಪ್ರಕೃತಿಲವರ ನಾಶ ಅನ್ಪೋಣಮ್ಮ ಏರ ಜೋಕುಲ ನಮ್ಮ ಇನಿ ತಜಂಕಂದು ಬಂಡವು ಮುದೇಲಿರ್ದೆ ಐನು ಪುರ್ತೊಂದು ಮಾತ ಬತ್ತು ದಾನೆ ಮಾತ ಮಂತ ಮಾಡ್ಬೀರಿ ಅಂಚತ್ತ ಐನು ಮಾತ ಕಿನುಕುನೆಕ್ಕಲ ಒಂಜಿ ರೀತಿ ಉಂಡು ಒಂಜಿ ಇತ್ತ ಇರೆಗೆ ನುರ್ಗೆ ಸೊಪ್ಪು ಮನ್ಪುಣ್ಲ ಸೀದಾ ಪೋದು ಐನು ತಪ್ಪುನು ಕೊಣದು ಬತ್ತದು ನುರ್ಗೆ ಸೊಪ್ಪು ಮನ್ಪೇರ ಆಪುಜಿ
ಐನು ಮಾತ ದುಂಬು ಮಾತ ಎಂಜಿನ ಬಂಡ ಒಲಿತ ಬಜೆಟ್ ಬಾರ್ದು ಐನು ಮಡಿತದು ಮಡದನಿ ಐನು ಕುಡ್ತದು ಐನು ಸೊಪ್ಪು ಮನ್ಪುಣಿತ ಮುಖಾಂತರ ಸೊಪ್ಪು ಮನ್ಪುಣ ಇಟ್ಲ ಐಕ್ ಐನನೇ ಐನ ನಿಯಮಬದ್ಧವಾಯಿನಂಚಿನ ವಿಚಾರದಾರೆತ್ತು ಇನಿ ಪತ್ರಡೆ ಅನೇಕ ಜಾಗೆಲಿಡಾಪುಂಡು ಪತ್ರಡೆ ಒಂಜಿ ಆರೋಗ್ಯ ವರ್ಧಕಲ ಅಂದು ಆಂಡ ಬರಿಯ ಚೇವನು ಕೊಣದು ಬತ್ತದು ಅತನ ಇನಿ ಆ ಕ್ರೋಟನ್ ಮಾತ ಇನಿ ಗಾರ್ಡನ್ಲ ಕೊಣದು ಬತ್ತದು ಇನಿ ಸೊಪ್ಪು ಮನ್ಪುಣ ಪರಿಸ್ಥಿತಿ ಪತ್ರಡೆ ಮನ್ಪುಣ ಕಲ್ಲರ್ದ ಚೇವು ಬಾರ್ ಲಾಯ್ಕೊಂಡು ಬಂಡದು ಐಟ್ಲ ಇನಿ ಪತ್ರಡೆ ಮನ್ಪೆರ ಜನಕ್ಕಳು ಪಿದಾಡಿನ ಪರಿಸ್ಥಿತಿ ಉಂಡು ಆಂಡ ನಿಜವಾದ ಪತ್ರಡೆ ಮನ್ಪೊಡ್ದಲ್ಲ ಈಗ ಮೂಜಿ ನಮನೆದ ಸೊಪ್ಪುದ ಭಾರಿ ಅಗತ್ಯ ಉಂಡು ಸೋನ ತಪ್ಪು ಬೊಕ್ಕ ಇರೆಗೆ ಮರಚೇವು ಬೊಕ್ಕ ಈ ಚೇವು ಪಾಡ್ನ ಮಾತ್ರ ಒಂಜಿ ಪರಿಪೂರ್ಣವಾಯಿನಂಚಿನ ಪುಲಿ ಮಿಶ್ರಿತವಾಯಿನಂಚಿನ ಒಂಜಿ ಜೀರ್ಣ ವ್ಯವಸ್ಥೆಗೆ ಪೂರಕವಾಯಿನಂಚಿನ ಒಂಜಿ ಎಡ್ಡೆ ಪತ್ರಡೆಯರೆ ಸಾಧ್ಯ ಉಂಡು ಅಣ್ಣ ಇನಿ ಅಪ್ಪನ ಮರಚೇವು ಪನ್ಪುಣ ವೆಂಚಿನ ಅಂದ್ಕೆಂಡ ಇನಿ ಮರಚೇವುನ್ಲ ಇನಿ ದಾಯಗ ವಿಶೇಷ ಅಂದ್ಕೆಂಡ ಐನಿ ಏರ್ಲ ನಡೆದು ಪೂಜೆರಿ ಪಕ್ಕಿಲೇ ತನ್ನ ಕೋಕಾಯ್ಡ ಇಟ್ಟ ನೆಟ್ಟ ಕೊನದು ಮಣ್ಣನ್ನು ಮುಟ್ಟಂದೆ ಮರತ್ತ ಬಾಂಗದ ಕುಂಬುಡಾಪುನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಜವು ಮರಚೇವು ಆ ಮರಚೇವು ಮುಂದೆ ಮಾತ ಪಾಡ್ನಂಡ ಇನಿ ಮಾತ್ರೆ ಇನಿ ಅವು ಆಯ್ರಾವು ಉದಿನ ತಿನ್ಪುಲ್ಲ ನಂಕೊಂಜಿ ಆಟಿಡೊಂಜಿ ತಿಂಗೋಲ್ಡು ಮಾತ್ರೆ ತಿನಿಯರೆ ಕೊಡೊಂಜಿ ವಿಶೇಷ ಆಟಿದ ಎಂದಕೆಂಡ ಇನಿ ಆಟಿನ ಮಾತ ನಮ್ಮ ಕಂಡೋಲೆಗೆ ಮಾತ ಕಲ್ಲಿ ದೀಪುನ ಕೇಪು ದೀಪುನ ಕಾಪು ಕಟ್ಟುನ ಕಾಪು ದೀಪುನ ಅಂಚಿನೊಂಜಿ ವಿಶೇಷವಾಯಿನ ನಿಯಮ ಉಂಡು ಇನಿ ನಿಜವಾದ ಜನಕುಲೆ ದಾನೆ ಅದನ್ನು ಕೆನ್ನಗ ಒಂದು ಕಲ್ಲಿ ಕಾಪು ದೀಪುನಂಚಿನ ಉದ್ದೇಶದಾದ ಅದನ್ನ ಕಂಡೋನೀತು ಪೊರ್ಲುವನ್ ಪೆರುಂಡ ಅಂದೆಲ್ಲ ಜನಕುಲೆ ಕಾಪುನು ಕೆಲವು ಊರ್ಲೆಡ್ ಮಾತ ವಿಶೇಷವಾಯಿನಂಚಿನ ಶೃಂಗಾರವಾಯಿನಂಚಿನ ಕಾಪುನ್ಲ ನಮ್ಮ ದೀಪುನಿ ನಮ್ಮ ತೂಪ ಇನಿ ಅನೇಕ ಜಾಗೆಲಿಡ್ ದಾಯಪಂಡ ಇನಿ ಅವು ದಾಯಗ ದೀಪನೊಂದು ಕೇಂದ್ರಲ ಇನಿ ನಮ್ಮ ತುಳುನಾಡಿನ ಆಲಿನಂಚಿನ ತುಳುನಾಡಿದ ಕೃಷಿ ಕ್ರಾಂತಿ ಮಂತನಂಚಿನ ತುಳುನಾಡಿದ ಅಂಕ ಆಯನ ಪೂಕರೆ ಮಂತ ರಾಜ್ಯ ಆಲಿನಂಚಿನ ಬಲಿಯೇಂದ್ರ ಚಕ್ರವರ್ತಿ ಕಾರಣಾಂತರ ಹೊಡೆದು ವಾಮನದಾದ ಈ ಭೂಲೋಕ ಪಾತಾಲೋಕ ತಾರ್ತದ ಬೋಪಿರಿ ತಾರ್ತದ ಬೋಯಿನಂಚಿನ ಬಲಿನ ಯಾನು ಕೊಡೋರ ಎನ್ನ ರಾಜ್ಯೋಗು ನೇಪತ್ತುವೋಡು ಎನ್ನ ಪೊರ್ಲುನ ಯಾನು ನೇಪತ್ತುವೋಡು ಅಂತ ಕೆನ್ನಗ ಮೂಜಿ ಸರ್ತಿ ಬಲಿಯೇಂದ್ರಗಿ ಈ ಮಿತ್ತು ಭೂಮಿಂತು ಏರೊಂಜಿ ಅವಕಾಶ ಉಂಡು ಐರ್ದಾದು ಆಟಿದ ಅಮಾಸೆದಾನಿ ಆಲು ಕಡಪರ್ದು ತೆರಿಲ ಸೋನ ಸಂಕ್ರಾಂತಾನಿ ಅಪ್ಪೆನ ಕಡಪರ್ದು ತೆರಿಲ ಬೊಂತ್ಯೊಲ್ದ ಮೂಜಿದಿಂತ ಕೊಡಿ ಬರ್ಬೋಗು ಈ ಬತ್ತು ತೂಲಾ ಪನ್ಪುಣಂಚಿನ ವರೈತನಿತ ಪ್ರಕಾರ ಆ ಬಲಿಯೇಂದ್ರ ಯಾನಿ ಬತ್ತದು ಇನಿ ಬತ್ತದು ಇಡೆ ಬತ್ತದು ಇನಿ ಆಟಿದ ಅಮಾಸೆದಾನಿ ಬಲಿಯೇಂದ್ರನ ಜನ ಬರ್ಪುಂಡು ಸಾಗೋಲಿ ಮಾತ ಎಂಚಾತನು ಎಂಚೊಂಡು ಬನ್ನಾಗ ಅವನಿಗೆ ಶೃಂಗಾರಗೂ ಬೋಡಾದು ಆ ನೆನೆಪುಗೂ ಬೋಡಾದ ಆ ಕಾಪುನು ದೀತಿರಿ ಐಕ ನಮ್ಮ ಮಂತನಂಚಿನ ಬುಲೆಸಲೆಕ ಕಣ್ಣು ಮುಟ್ಟಿಯರವಲ್ಲಿ ಪನ್ಪುಣಂಚಿನ ರಿಷ್ಟಿಡು ನನ್ನ ತೂದು ನನ್ನ ಒರೋನೆ ಈತು ಪೊರ್ಲುಂಡ ಬಂಡದ ಅಪರೂಪೋಡು ತೂವಿನ ಜನತವರ ಇರೆಗೆ ಕಣ್ಣು ಮುಟ್ಟನ್ನು ಪನ್ಪುಣ ದೃಷ್ಟಿಡು ಐಕೊಂಜಿ ಕಲ್ಲಿಂದಲ ನಡೆದು ಇನಿ ತರಕಾರಿ ಬೆತಬೇತ ನಮ್ನೆಡಿ ಇನಿ ಅಂಚಿನ ಕಾಪುದೀಪುನಂಚಿನ ನಿಯಮಲ ಆಟಿದ ತಿಂಗೋಲ್ಡುಂಡು ಈ ಆಟಿದ ತಿಂಗೋಲು ಪನ್ಪುಣಂಚು ನಾವು ಕೊಡೊಂಜಿದಾಯಗಿಂದ ಕೇಂಡ ಆನಿ ಮಾತ ಇಡೀ ಆಟಿ ತಿಂಗೋಲು ಸಾಗೋಲಿ ಮಾತ ಮುಗಿತದಾದು ಉಲಾಯ ಆಪುನಂಚಿನ ಪ್ರೇತಾದಿ ಕಾರ್ಯಕ್ರಮಕ್ಕೂ ನಂಕು ಮಾತ ಇನಿ ಕುಲೆಕ್ಕು ಬಲಸುನ ಇಂಚಿನಂಚಿನ ನಿಯಮಲುಲ್ಲಣ ಈ ನಿಯಮಲೇನು ಮಾತ ಆನಿ ಜನ ಸಂದಾನಿಂದಲ ಆಟಿಡು ತಿನಿಯರೆ ಮಸ್ತ್ ಕೊರತೆ ನಂಗೆ ನುಪ್ಪುದ ಒಂಜಿ ಬರ ಒಂಜಾತ ಕೊದೀತ್ ನಿರ್ದಾದು ಆ ತಿಂಗೋಲ್ಡು ಒಂಜಿ ಮಾತ ಪತ್ತಿಲ್ಲಲ್ದಾಕ್ಲು ಒಂಜಿಲ್ಲಲ್ ಸೇರುನ ಮುಖಾಂತರ 10 ಕುಟುಂಬಲು ಒಂಜಿ ಕುಟುಂಬದ ಸೇರುನ ಮುಖಾಂತರ ಒಂಜಿ ಆಟಿದ ಕಾರ್ಯಕ್ರಮ ಅಂತದ್ದು ಬಡವು ತಗ್ಗ ಒಂತೇರು ಪನ್ಪುಣಕ್ಕೆ ಬೋಡಾದ್ರು ಆಟಿದ ಕಾರ್ಯಕ್ರಮಲ್ಲ ಆ ಕುಲೆಕುಲ್ನ ಕಾರ್ಯಕ್ರಮಲ್ಲ ಆಟಿಡೇದಿತ್ತೇರು ಆ ಸಮಯಡು ದಾಯಪಂಡ ಇನೀತ ನಂಗೆ ದುಂಬು ಮಾತ ಎಂಚತ್ರ ಬಂಡ ಇನೀತ ಮಾತೆರೆಗ್ಲ ನಂಗೆ ವ್ಯವಸ್ಥೆಲುಲ್ಲ ಮಾತೆರೆಗ್ಲ ಸಂಪತ್ತುಂಡು ಬೇಲೆಂಡು ಬದುಕು ಮಾತಾಡಲುಂಡು ಆ ಕಾಲೋಡು ಜೀವನ ಮನ್ಪೇರೆ ಬಾರಿ ಕಷ್ಟ ಇತ್ತಾನೆ ಒಂಜಿ ಭೂಮಸೂದೆ ಪನ್ಪುಣಂಚಿನಂಜಿ ಕಾನೂನು ಈ ಊರಿಗೂ ಬರಂದೆಪ್ಪುಜಿಂದಾಂಡ ಇನಿಲ ಪ್ರಸ್ತುತ ಸಮಯಡು ನಮಲ ಇನಿ ಪೆಲತ್ತರಿಯ ನುರ್ಗೆನ ನೇನೆ ಮಾತ ತಿಂದದು ಇಲ್ಲಲ್ಲ ಇನಿ ಓಲ ಒಂಜಿ ಹಾಲ್ಡ್ ತಿನ್ಪುಣಿರ್ದಿಲ್ಲ ಇಲ್ಲಲ್ಲ ತಿನ್ಪುಣಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತು ದಯಪಂಡ ಆ ಪೊರ್ತುಡು ಇತ್ತನಾವು ಗೇನಿಗೊರಡು ಬೊಕ್ಕ ಬಾಕಿ ಬರ್ತುಡು ಬೆನೋಡು ಒಂಜಿ ಆತ ಏಲೇನು ಜೋಕುಲು ಐನಾ ಜೋಕುಲು ಪೇದಪ್ಪಗ ನೇನು ಮಾತ ಸಾಂಕೊಡಂದ ಇಂಚಿನ ಮಾತ ವ್ಯವಸ್ಥೆಲು ಅನಿವಾರ್ಯ ಎತ್ತಿನಿರ್ದಾದು ಆ ಕಾಲಘಟ್ಟ ನಂಗೆ ಕಷ್ಟದ ಕಾಲಘಟ್ಟ ಅದು ಬೋನು ಆನಿ ನಂಗೆ ಸಾಂಖ್ಯರೆಗೆ ಬೋಡಾದು ಇಂಚಿನ ವಿಶೇಷವಾಯಿನ ಆಹಾರವನ್ನು ಕುರಿಯಿರಿ ನಿಜವಾದ ಜೀವನಡು ಮೂಜಿ ತಿಂಗಳು ಇಲ್ಲಿ ಮುಲ್ಪ ಪ್ರತಿ ಮೂಜಿ ತಿಂಗಳುಗೊರ ಆಹಾರ ಪದ್ಧತಿ ಬದಲಾವಣೆ ಆಪುನಂಚಿನ ಒಂಜಿ ನಿಯಮ ಇತ್ತನಂದಾಂಡ ಅವು ತುಳುನಾಡು ಅತ್ತಂಡ ಒಂಜಿ ಸೀಕು ಸಂಕಡ ಮರ್ದು ಅತನ ತಿನಿಯರೆ ಆರೋಗ್ಯಗೂ ಬೋಡಾದು ಕಲ್ಲಿ ಕನಪಡಿ ಕಾಯಿರ್ನ ಬುರ್ದು ಬೊಕ ಮಾತೆಲ್ಲ ಒಂಜತ್ತೊಂಜಿ ರೀತಿ ಉಪಯೋಗಕಾರಿ ಆಪನಂಚಿನ ಒಂಜಿ ಸ್ವಚ್ಛರಾಚಿತ್ತನಂಚಿನೊಂಜಿ ಜಾಗ ಎತ್ತನಲ್ಲ ಇನ್ನು ತುಳುನಾಡು ಎಂದು ಪಂಡಿರು ಅಂಚ ಪಂಡದ ಕಾಯಿರ್ಗಳ ಮಹತ್ವದೀತೆರು ಇನ್ನಿಲ್ಲ ಕಂಡೋಡು ನಮ್ಮ ಈ ಕಾಪುದೊಟ್ಟಿಗೆ ಅತ್ತಂದ ಇರೆಗೆ ಬಿತ್ತದಾದ ಒಂಜಿ ಕಾಯಿರ್ದ ಕನೆಯನ್ನು ಕುತ್ತಬೇರಿ ಆ ಕಾಯಿರ್ದ ಕನೆಕ್ಕೆ ಇಡೀ ಕಂಡೊಡಿತ್ತನಂಚಿನ ವಿಷನು ಒಯ್ತೊನ್ನಂಚಿನ ಒಂಜಿ ಶಕ್ತಿ ಇತ್ತಂದಾಂಡ ಅವು ಕಾಯಿರ್ಗಿಂದಲ ಅನ್ಪೇರು ನಾಯರು ಕಾಯಿರ್ದಾವಡು
ಬೇತೆ ಬೇತೆ ವಿಚಾರಧಾರೆಡೆ ಇಂಚಿತ್ತನೊಂಜಿ ಆ ನಾ ಕಾಯರ್ಲ ನಮ್ಮ ದೀಪೇರ ಆ ಕಾಯರ್ಗಳ ಆತ ಮಾತೋ ದೀತೇರಿ ಅಪ್ಪ ಕನಪ್ಪಾಡಿಗಿಂದ ಪನ್ಪುಣೇನು ಕನಪ್ಪಾಡಿ ತಿನಿಯರ ಬತ್ತಿರ ಆಯ್ದಿಲ್ಲ ಕನಪ್ಪಾಡಿನ್ಲ ಒಂಜಿ ಇನಿಲ ಮೂಲ ಬಿಲ್ಲವೆರೆಯರುಲ್ಲಿருந்து ಗೊತ್ತುಜ್ಜಿ ಆಂಡ ತಾರಿ ಮೂರೋಡು ಆಂಡ ಈಗ ತರ್ಕತ್ತಿಗೆ ಒಂಜೇ ಮರತ್ತ ಪುಡಿ ಬಾಡೋಡು ಪನ್ಪುಣ ನಿಯಮ ಉಂಡು ತರ್ಕತ್ತಿದ ಪುಡಿ ಕನಪ್ಪಾಡಿದಾನೇ ಆವೋಡು ಪನ್ಪುಣಂಚಿನ ಒಂಜಿ ನಿಯಮ ಉಂಡು ಐಕ ಐಲ ಔಲಾವು ಐಕ ಉಪಯೋಗ ಆಪುನು ಅಂಚ ಪ್ರತಿ ಒಂಜಿ ವಿಚಾರಧಾರೆ ಇಲ್ಲ ನಮ್ಮ ಹಿರಿಯಾಕ್ಲೆ ಬೋರ್ಡ್ ಆಪ್ಲೇಕ ಐನು ವ್ಯವಸ್ಥಿತವಾದ ದೀನಿಡ್ದಾದೆ ತುಳುನಾಡದ ಪ್ರತಿ ಒಂಜಿ ಇಲ್ಲಲ ಒಂಜಿ ಎಲ್ಯ ವಿಶ್ವವಿದ್ಯಾನಿಲಯ ಎತ್ತಲೆಕ ಒಂಜೊಂಜಿ ವ್ಯಕ್ತಿಲ್ಲ ಅನುಭವ ಗ್ರಂಥೋಲಾದಿತ್ತೇರಿಗೆ ಪ್ರತಿ ಒಂಜಿ ವಿಚಾರಧಾರದ ಮಿತ್ತಲ ಒಂಜಿ ಸತ್ಯೋಲಂದೀತೇರಿ ಬಡವುಗು ತಿನ್ನೆಟ್ಲ ಒಂಜಿ ಪೋಷಕಾಂಶವಾಯಿನ ಎಡ್ಡೆ ದೀತೇರಿ ಆಂಡ ಇನಿ ಆನಿ ಅವಿದ್ಯಾವಂತೇರು ಕೊರ್ನಂಚಿನ ತೆನಸು ಬಡವುಡು ಎನ್ನ ಬಾಲೆ ಬರೆಯಲಿರ ಬಲ್ಲಿ ಬಂಡದು ಅಂಚಿತ್ತನ ಸೊತ್ತುಲೇನು ಮನ್ಪುನೆತ್ತ ಮುಖಾಂತರ ಇನಿ ಅವು ಬಂಜಿ ಪಾಲೆ ಪತ್ತು ದಿಪ್ಪೇದನು ಅಪಗ ಈ ತೆನತು ತೀರ್ದಾನಗ ಶರೀರೋಡಿತನಂಚಿನ ಬೊಜ್ಜುಲ್ಲ ಕರದು ಶರೀರಲ ಒಂಜಿ ಎಡ್ಡೆ ರೀತಿದ ಆರೋಗ್ಯಕರ ಆಪೇದರು ಪನ್ಪುನೆಲ್ಲ ನಮ್ಮ ಹಿರಿಯಾಕಲು ಪಂತೇರ್ನಂಕ ಆಂಡ ಇನಿ ವಿದ್ಯಾವಂತರನ್ನ ದಿನೊಂದು ನಮ್ಮ ಎನ್ನಿನಾಗ ಇನಿ ಎರಡನ್ನಲ್ಲ ಒಂಜಿ ಜೋಕುಲ್ಡಕೇನ್ಲಿ ಎಂಗೆ ಮಸ್ತ್ ಬಡ ಅಂಡ್ ದಾದದಿಂದ ಯಾನೊಂಜಿ ಬನ್ನ ತಿಂದೆ ಬನ್ಪಿ ಯಾನೊಂಜಿ ಪಪ್ಸ್ ತಿಂದೆ ಬನ್ಪಿ ಯಾನೊಂಜಿ ಬರ್ಗಾರ್ ತಿನ್ ಒಂಜಿ ಸೊತ್ತಾಂಡಲ ನೆತ್ತೇರಿಗೆ ಸೇರುನಂಚಿನ ಸೊತ್ತು ನೀ ಜೋಕುಲು ತಿನ್ಪಾನತನ ಮಲ್ಲಾಕಲು ತಿನ್ ಅವು ಪೂರ ಮೈದೋಡ ಆಪನಂಚಿನ ಸೊತ್ತು ಮೈದೋದನೇನು ತಿನ್ ಇನಿ ಬಡವುಗು ನಮ್ಮ ವಿದ್ಯಾವಂತರು ತಿನ್ಪುಣೆ ಮಸ್ತ್ ಬಡ ಅಂಡ ಬನ್ನನ್ ತಿನ್ಪುಣ್ ಬನ್ನು ಕೆತೋ ದೇಶೋಡು ಮೈದಾ ಪನ್ಪುಣೊಂಜಿ ವಸ್ತೆ ಬ್ಯಾನ್ ಆತನಿಗೆ ಅಣ್ಣ ನಮ್ಮಲ್ಪ ಇನಿ ಪ್ರತಿ ಒಂಜಿ ವಸ್ತುಲೈನಿ ಇನಿ ಒವ್ವೇ ಒಂಜಿ ಬೇಕರಿ ಐಟಮ್ ಉಪ್ಪು ಅತ್ತನ ಇನಿ ಒವ್ವೇ ಐಟಮ್ ಉಪ್ಪು ಪ್ರತಿ ಒಂಜಿಲ ಇನಿ ಮೈದೊಡೆ ತಯಾರಾಪುನಂಚಿನ ವಸ್ತುಲಿನಿ ಪ್ರತಿ ಒಂಜಿಲ ಐರ್ದಾದು ಅಪಗಂಡ ಆನಿದ ವಿದ್ಯಾವಂತರೆಡ್ಡೆನ ಇಂಥ ಅವಿದ್ಯಾವಂತರೆಡ್ಡೆನ ಇಂಥ ವಿದ್ಯಾವಂತರೆಡ್ಡೆನ ಅಂತ ಆಲೋಚನೆ ಮಾಡ್ಬೋದು ಇನಿ ಓಡೆ ಮುಟ್ಟಂದು ಕೇಂಡ ಇನಿ ನಮ್ಮ ವನಸದ ಪರಿಸ್ಥಿತಿ ಓಡೆ ಮುಟ್ಟೋದನ್ನು ಕೇಂಡಾಗ ಇನಿ ಆರೋಗ್ಯವಂತವಾಯಿನಂಚಿನ ಒಂಜಿ ನಂಗೆ ವನಸೆ ತಿಕ್ಕುನ ಪರಿಸ್ಥಿತಿ ಇಜ್ಜಿ ಓಲಾಂಡಲ ನಂಗೆ ಇನಿ ಆರೋಗ್ಯವಂತ ವನಸು ಮಿನಿ ಒಂಜಿ ಸಾಂಪ್ರದಾಯಿಕ ವನಸು ತಿಕ್ಕೋಡನ್ನ ಅಂಡ ಒಂಜಿ ರಡ್ಡು ಮೂಜಿ ಕಡೆಟ್ಟು ಮಾತ್ರ ತಿಕ್ಕೆರ ಸಾಧ್ಯ ಯಾನು ಅವೇನೆಂಕುಲು ಇನಿಗಲ ಕೇಂದ್ರ ಕೆಲವು ಜಾಗೆಡು ಉಂಪ ಒಂಜಿ ಸಾಂಪ್ರದಾಯಿಕ ಒಂಜಿ ಬ್ರಾಣೇರ್ನ ಇಲ್ಲಾಲು ಅತನ GSP ಪರಿವಾರದ ಇಲ್ಲಾಲು ಸಾಂಪ್ರದಾಯಿಕ ವನಸು ತಿಕ್ಕೆರ ಸಾಧ್ಯ ಉಂಡು ಕುಡೊಂಜಿನಿ ಅಂಚಿನ ಸಾಂಪ್ರದಾಯಿಕ ವನಸು ಓಲಾಂಡಲ ಆರೋಗ್ಯಕರ ವನಸು ತಿಕ್ಕೋಡನ್ನ ಅಂಡ ದೈವದ ಅಗೆಲದಡೆಗೆ ಪೋಡು ದೈವದ ಅಗೆಲದಲ್ಪ ಏನಿಲ್ಲ ದೈವ ದೇವೇರ್ನ ಅಗೆಲ್ದ ಏತು ಪುರ್ಸೋತಾಂಡಲ್ಲ ಪೋದು ತಿನ್ಲೆ ಇನಿ ಒಂಜಿ ಲ್ಯಾಬ್ಗೂ ಕೊಂಡನಲ್ಲ ಬಾರಿ ಎಡ್ಡೆ ಸೊತ್ತಾದ ಉಪ್ಪುನು ಬಂಡ ಅವು ದೈವದ ಅಗೆಲ್ದ ನುಪ್ಪು ಮಾತ್ರ ಅಲ್ಪ ಎಡ್ಡೆ ಉರ್ಪೆಲರ್ತನ ಉಪ್ಪುಂಡು ತಾರಾಯ್ದೆಣ್ಣೆ ಪಾರ್ದನ ಊರ್ದ ಮುಂಚಿ ಎಡ್ಡೆ ತಾರಾಯಿ ಕರ್ಬದ ಬನಲೆಡು ಪೊತ್ತುನ ಕನಕದ ದಿಕ್ಕೇಳು ಪೊತ್ತುನ ಎಡೆಡ್ಡೆ ನೀರ್ದ ಎಡ್ಡೆ ವಸ್ತುಲಾದು ಇನಿ ಆರೋಗ್ಯಕರವಾಯಿನಂಚಿನ ವಸ್ತು ತಿಕೊಂಡು ಇನಿ ಅನೇಕ ಜಾಗದಲ್ಲಿ ಇನಿ ಕಾರ್ಯಕ್ರಮ ಮಾತ ಇನಿ ಉಂಡೊಂದು ಪೋಂಡ ಕುರಿ ಕೊಬ್ಬಿದ್ರೆ ಕಟುಕನಿಗೆ ಲಾಭ ನಾವು ಮನುಷ್ಯ ಕೊಬ್ಬಿದ್ರೆ ಡಾಕ್ಟ್ರಿಗೆ ಲಾಭ ಬಲ್ಲೆಕ ತಿನ್ಪುನಂಚಿನೊಂಜಿ ಪರಿಸ್ಥಿತಿ ತಿನ್ಪುನೆಟ್ಟು ನಮ್ಮ ಬಾಕಿ ಆತಂದೆ ಒಂಜಿ ಸಾಂಪ್ರದಾಯಿಕ ವಾಯಿನಂಚಿನ ಒಂಜಿ ವನಸು ತೆನಸು ಬೋಡು ಒಂದು ನಂಗೆ ಅರ್ಥನೇ ಆವೊಂದುಚ್ಚಿ ದುಂಬು ಮಾತ ಒಂಜಿ ಇಲ್ಲಲ್ ಮಾತ ಒಂಜಿ 10 ಜನ ಬಿನ್ನೇರು ಬರ್ತಿರ್ನಲ್ಲ ಆ ಇಲ್ಲಲ್ ಒಂಜಿ ಸಡಗರದೊಟ್ಟಿಗೆ ಒಂಜಿ ಆತ ತಾರಾಯಿ ಬೆರೆಪುನ ಶಬ್ದಕ್ಕೇನು ಒಗರ್ನೆದ ಶಬ್ದೋಲ್ಕೇನು ಇನಿ 1,000 ಜನ ಸೇರುನ ಜಾಗ ಇಡ್ಲ ತಾರಾಯಿ ಬೆರೆಪುನ ಶಬ್ದ ಎರೆಗಂಡಲ ಕೇಂಡ ಎರೆಗಂಡ ಕೇಂದ್ರ ಅಂತ ಕೇಳಲಿ ಓಲ್ಲ ಪೂರಲ ಇನಿ ಪಾನ್ ಪಟ್ಟಿದಾಯ 300-120 ಪಾಡ್ಲೆಕ್ಕ ಮಾತ ಪಾಡ್ನತ್ತಂದೆ ಇನಿ ಓಲ್ಲ ಒಂಜಿ ಸರಿಯಾಯಿನಂಚಿನ ಕೊತ್ತೆಂಬಿರಿ ಜೀರ್ದಾರಿ ಊರ್ದ ಮುಂಚೆ ಎಡ್ಡೆ ಮುಂಚಿ ಬಾರ್ದ ಅತ್ತನ್ನ ಪಾಡ್ದಂಚಿನ ಒಂಜೇ ಒಂಜಿ ಒನತು ತೆನಸುಂಡ ಅಂದ್ಕೇನ್ಲಿ ಎಂಕುಲು ಮದ್ಮೆದಾಗ ಕಾಜಿ ಬತ್ತನ ನೆಟ್ಟು ಬಟನ್ ಹಾಕಲ್ನ ಎತ್ತು ಬೇತೆ ನೆತ್ತೆ ಎತ್ತನ್ನು ತೂದು ಸುರೂಕು ಮೂಲ ಕವರ್ ಕೊರೊಂದು ಆ ಒನಸು ಪೋಪುಂಡು ದಯಪಂಡ ಇನಿ ಮುಟ್ಟಲ ಆ ಒನಸು ಒಂಜಿ ಸ್ಥಿತವಾದ ಒರಿದುಂಡು ಸಾಂಪ್ರದಾಯಿಕವಾದ ಒನಸುಂಡು ಒಂಜಿ ನಿಜವಾಯ್ದೀನಿ ಅನೇಕ ಜಾಗೆಲಿಡೀನಿ ಆ ಒಂಜಿ ಭೋಜನ ವ್ಯವಸ್ಥೆ ನಮ್ಮ ಶಿಸ್ತುಬದ್ಧವಾದ ಕಲ್ಪೊಡ್ದಾಯ ಪಂಡ ಉನಿಯರ ತುಂಬೊಂಜಿ ಬೆಲ್ಲ ನೀರು ಉಂಡುದಾದೊಂಜಿ ಮಜ್ಜಿಗೆ ನೀರು ಉಂದೊಂಜಿ ನಮ್ಮ ಪರ್ಪಣಿತ ಮುಖಾಂತರ ನಮ್ಮ ಆರೋಗ್ಯಡು ಒಂಜಿ ಕರಗಣ ಬರ್ಪೇತನಿ ಆಂಡ ಇನಿ ನಮಕ್ ಓಲಾಂಡಲ ಇನಿ ಲೆಕ್ಕ ಪಾಡ್ಲೆ ಇನಿ ಒಂಜಿ 25 ನಮೂನೆದ ಐಟಮ್ ಉಪ್ಪುಂಡು ಅವಳು ಬದುಕುಗ ಅಂದ ಪನ್ಪುನ ಬದುಕುನಂಚಿನ ಒಂಜಿ ಸೊತ್ತುಲ ಲಾಸ್ಟ್ಗೆ ದಿಕ್ಕುಜಿ ಒಂಜಿ ಅಲೆ ಕೊರಲೆ ಬಂಡ ಒಂಜಿ ಅಲೆ ದಿಕ್ಕುಜಿ ಅಲ್ಪ ಒಂಜಿ ದಾದಾಂಡಲ ಒಂಜಿ ಬೆಚ್ಚ ನೀರ್ಗೆಂಡ ಬೆಚ್ಚ ನೀರ್ಲಜ್ಜಿ ಅವಳು ಎಂಚಿನ ಉಂಡುಗೆಂಡ ಪರ್ದಾದಲ ಸ್ಪ್ರೈಟ್ ಕೋಕೆ ಕೊರ್ಪುಂಡು ಕೂಡ ಅಲ್ಪರ್ದಲ ಬೋಲೆ ಪಂಡದ ಆ ಸ್ಥಿತಿ ಯಾನ್ ದಾಯ ಪಂಡ ಬಂಡ 12 ಜನಕ್ಕಲೆಗೆ ಇನಿ ಬೇಜಾರಾಯಿರಲ್ಲ ಯಾವು ಅಂಡ ಏರೆಗೆ ಬೇಜಾರಾಂಡಲ ಯಾನು ಮಾತಾಡಲ್ಲ ಪನ್ಪುನೆ ನಮ್ಮ ಇನಿ ಆರೋಗ್ಯ ಇನಿ ಈ ನಮ್ಮನೆ ಒಂಜಿ ಹದಗೆಟ್ಟದು ಮನುಷ್ಯಗೆ ಒಂಜಿ ಮುಗುಲ್ನಾಗೆ ಬೊಕ್ಕೊಂಜಿ ಪಾತೆರ್ನಂಚಿನ ಶೈಲಿ ದೇವೇರಿ ನರಮನೆಗೆ ಮಾತ್ರ ದೀತೆರಿಗೆ ಐಕಿ ನೀ ಒಂಜಿ ಮನುಷ್ಯಗೆ ಧ್ಯಾನ ಮತ್ತೆ ಊಟ ಒಂದು ರಡ್ಡಲ
ಒಂಜೇಲೆ ಕಾದು ಪೋಡು ಏಕಾಗ್ರತೆ ಮನ್ಪೋಡು ಎಡ್ಡೆ ಶಿಸ್ತುಬದ್ಧವಾದ ಮನ್ಪೋಡು ಆರೋಗ್ಯಕರವಾದ ಮನ್ಪೋಡು ಪ್ರಾಕೃತಿಕವಾದ ಮನ್ಪೋಡು ಬಂಚಿನ ನಿಯಮ ಉಂಡು ಇನಿ ದಾನೆ ಆತನಿಗೆ ಎನ್ನಾಗ ನಮ್ಮ ತಿಂದನ ಆರೋಡು ನಮ್ಮ ಇನಿ ಒಟ್ಟಾರೆ ಅಡಿಮೇಲ ಒಂದುಲ್ಲ ನಮ್ಮ ಇನಿ ಅನಾರೋಗ್ಯ ಪೀಡಿತರಪ್ಪ ಅಂತ ಪಂಡದು ನಂಗೆ ಏರೆಗಳ ಅರ್ಥ ಆತಿ ನಮ್ಮ ಸೀದಾ ನಮ್ಮ ಇನಿ ಆಲಾತನೆ ದೈವರದು ಆಲಾತನೆ ಅಂತ ಪಂಡ ಒಂಜೇ ತೀರ್ಮಾನತ್ತೆ ಇರೇಗ ಸಂಪತ್ತು ಲಾಸ್ ಅಣ್ಣ ದೈವ ಕಾರಣ ಇನಿ ಇರೇಗ ಆರೋಗ್ಯ ಆಲಣ್ಣ ದೈವ ಕಾರಣ ಆರೋಗ್ಯ ಏಲಿರ್ದ ಆಲಾತನೆ ನಮರ್ದಿನಿ ಆರೋಗ್ಯ ಆಲಾತ ನಮರ್ದ ಆಲಾತ ಐದಾದಿನಿ ಪ್ರತಿ ಒಂಜಿ ವಿಷಯ ಅಲ್ಲ ಬಹುಶಃ ಇನಿ ನನ್ನಲ್ಲ ಒಂಜಿ ಆತಂಕಕಾರಿ ವಿಚಾರದಾದ ಅಂತ ಕೇಂಡ ಎನ್ನಲೆ ಕೊಡು ನನ್ನ ದುಂಬುಗು ಆ ಅಡಿಗೆದ ಕೊನೆಯ ಇಜ್ಜಂದು ನಂಚಿನ ಇಲ್ಲುಲ್ಲ ತಯಾರಪ್ಪ ಒಲೊಂಜಿ ದಿಕ್ಕಡು ಬರೊಂದುಂಡು ಬನ್ಪನಂಚಿನ ಮಾಹಿತಿಲ ಉಂಡು ಇಂದು ಬತ್ತನ ಭಾರಿ ಆತಂಕಕಾರಿ ಆಯ್ನಂಚಿನ ವಿಚಾರ ಯಾನಿಗೆನ್ನೆ ಒಂಜಿ ಇಲ್ಲದ ಯಜಮಾನ್ತಿಲ್ಲ ಇಲ್ಲದ ಜೋಕುಲ್ಲ ಇಲ್ಲಲ್ಲಿ ಏರಂಡಲ್ಲ ಇತ್ತಂದಂಡ ಅಡಿಗೆದ ಕೋಣೆ ದಂಚಿ ಮೋನೆ ಬಾರ್ದು ಉಂತದ ಏತು ಹೊರ್ತು ಕಜಿಪುಗ ಹಾಪುಂಡು ಏತು ಹೊರ್ತು ಅರಪ್ಪುಂಡು ಏತು ಹೊರ್ತು ಜಾಪುಂಡು ಒಂದು ಇತ್ತೆ ನಮ್ಮ ಮಂಡೆ ಓಡೇಂಡು ಕೇಂಡ ಗೇಟ್ ದಡೆ ತೂಪುನ ಪರಿಸ್ಥಿತಿ ಆತನ ಗೇಟ್ ದಡೆ ಬಂಡ ಝೊಮೆಟೊ ದಯ ಬತ್ತೆ ಎಡ್ರೆಸ್ಗೆ ಏನೊಂದು ಬರ್ಪೇನ ತತ್ತದ ಮಿನಿ ಅಪೆದಲ್ಲಡೆ ಪೋಪೇನ ಆ ಪರಿಸ್ಥಿತಿ ಮುಟ್ಟ ನಮ್ಮ ಒಂಜಿ ನಿರ್ಮಾಣ ಆತನ ದುಮ್ಮು ಮಾತ ನಮ್ಮ ಏರೇನು ಗಾತು ಅಂತ ಪೋಸ್ಟ್ ಮ್ಯಾನ್ ಗಾತು ಅಂತ ಮೇಡು ಬಾಯಿನ ಗಾತು ಅಂತ ಅದನ್ನ ಇಂಚಿನ ಮಾದ ಮೀನ್ದಾಯನ ಗಾತು ಅಂತ ಇತ್ತ ಇನಿ ಝೊಮೆಟೊದಾರನ ಕಾಪುನಂಚಿನ ಸ್ಥಿತಿ ನಮ್ಮ ಇಲ್ಲಲ್ಲ ಇನಿ ಪುಗೆ ಬಂದೆ ದುಂಬೆ ನಮ್ಮ ಗ್ಯಾಸ್ ಸ್ಟವ್ ಬತ್ತದಾದು ಇನಿ ಪುಗೆನೆ ಇಜ್ಜಿ ಆರೋಗ್ಯ ಇನಿ ಹಾಲಾಯರೆ ಐರ್ದು ಮಲ್ಲ ಪರಿಸ್ಥಿತಿ ಹಾಲಾಯರೆ ಕಾರಣ ಇಂಚಿನ ಬಂಡ ಇನಿ ದೆಯ್ಯೋಗುಲ ಅನೇಕ ಜಾಗೆಡ್ ಹಿಂಗೆ ನಮ್ಮ ತುಳುನಾಡದ ದೆಯ್ಯೋಲೆಗೆ ಓಲ ಆರತಿ ದೆರ್ಪುನ ನಿಯಮ ಅಜ್ಜಿ ಪ್ರತಿ ಒಂಜಿ ಜಾಗೆಡ್ಲ ಧೂಪ ದೆರ್ಪುನಂಚಿನ ನಿಯಮ ಆ ಧೂಪದಾಯ ದೆರ್ಪುನೊಂದು ಕೆಂಡ ಇಟ ಆತ ಆರೋಗ್ಯಕರವಾಯಿನಂಚಿನ ಪರಿಸರ ಹೊಡಿತನಂಚಿನ ಬ್ಯಾಕ್ಟೀರಿಯಾಗಳನ್ನು ಕೆರ್ಪುನಂಚಿನ ಶಕ್ತಿಯುತವಾಯಿನಂಚಿನ ವಿಚಾರದಾರಲು ಪೆದ ಇನಿ ಓಡೆ ಮುಟ್ಟ ಆತನಂದು ಕೇಂಡ ಇನಿ ಆನ್ಕೇನು ಇಲ್ಲಲ್ಲಿ ದುಂಬು ಮಾತ ನಮ್ಮ ಇಲ್ಲಲ್ಲ ಅಡಿಗೆದಲ್ ತಿರ್ದು ಪುಗೆ ಬೋಪೇದನು ಬೆಂದ್ರದಲ್ತು ಪುಗೆ ಬೋಪೇದನು ಬೆಲ್ಲದ ದಿಕ್ಕೇಲ್ದು ಪುಗೆ ಬೋಪೇದನು ಬಾರ ದಿಕ್ಕೇಲಿದ್ದು ಪುಗೆ ಬೋಪೇದನು ಇನಿ ಕೂಡ ಅರೆಗಲ್ಡ್ ಮಾತ ಇರೆಗೆ ಜಿ ಬರಿಟ್ ನಮ್ಮ ಬಸಲ್ ದೊಂಪ ಮನಲ್ ದೊಂಪ ಅಲ್ಪೊಂಜಿ ಎಲ್ಲ ಇಂದು ಬಾರ್ದು ದಿಕ್ಕೇಲಿ ಬಾರ್ದು ಅಲ್ಪರ್ದೊಂಜಿ ಸೂ ಬೋಪೇದನು ಅಲ್ಪರ್ದು ಬೋಪೇದನು ಕೂಡ ಇರೆ ಕೈ ಕೊಯ್ಪೆಟ್ಟಿಗೆ ತೌತೆ ಮನ್ಪುಣ ನಿಯಮತ್ತನು ಐಕೊಂಜಾತ ಬೆಜಕ್ರ ಬಾರ್ದು ಅಲ್ತಿರ್ದೊಂಜಿ ಪುಗೆ ಬೋಪೇದನು ಐರ್ದು ಮಿತ್ತ ಆಯ್ನೇರ್ದು ಬುಕ್ಕ ಒಪಾಸು ಕೂಡ ಇರೆಗೆ ಮೇಟ್ ಸಾಧಾರಣ ಬರ್ಸ ಬರಿಯರು ತುಂಬು ಇಡೀ ಪರಿಸರದೊಂಜಿ ಸೂಂಟನರದು ಐಕ್ ಮಣ್ಣು ಗೊಬ್ಬರ ಅಂಬಿಬಾರ್ದು ಐಕ್ ಸೂಪಾರ್ದು ಅಲ್ಪರ್ದೊಂಜಿ ಪುಗೆ ಬೋಪೇದನು ಇಡೀ ಪುಗೆ ಬೋಪನೆತ್ತ ಮುಖಾಂತರ ಪರಿಸರ ಪರಿಶುದ್ಧವಾಯಿನಂಚಿನ ವಾತಾವರಣ ನಿರ್ಮಾಣ ಅಂತನು ಬಂದುಲೆ ಇನಿ ಸಿಗರೇಟ್ದ ಪುಗೆ ಬುಡ್ದು ಓಲಾಂಡಲ್ ಒಂಜಿ ಪುಗೆ ನಿಕ್ಲಿಕ್ಕೆ ತೋಜುಂಡ ಎದುರ್ದಾಯನ ಪುಗೆ ತೂಪನ ಪರಿಸ್ಥಿತಿಲ ಇನ್ನು ಇಜ್ಜಿ ದಯಪಂಡ ಐಕ್ಲ ಕರೆಂಟ್ದ ವೈದನು ಐರ್ದಾದಿನಿ ಈ ಒಂಜಿ ಸ್ಥಿತಿ ಮುಟ್ಟ ನಮ್ಮ ನಿರ್ಮಾಣ ಆತನ ಕಾರಣ ಉದಕ್ಕೆ ಸ್ವಯಂಕೃತ ಅಪರಾಧ ನಮ್ಮ ಮನ್ಪುನ ಅಪರಾಧಗಳು ನಂಕಿನಿ ವಿಷಾದ ಇನಿ ಪೋತುನೊಂದು ಯಾನಿ ಪನೊಲಿನಿ ಬಹುಶಃ ಇನಿ ಅನೇಕ ವಾರಿ ಆರಾಧನಾ ನಿಯಮಲುಪ್ಪ ಇನಿ ಬೇತೆ ನಿಯಮಲು ಮಾತ ಇನಿ ದಾನೆ ಆತನಿಗೆ ಎನ್ನಾಗ ಇನಿ ಯುನೆಸ್ಕೋ ವರದಿ ಒಂಜಿ ಯುನೆಸ್ಕೋದಂಚಿನ ಒಂಜಿ ಸಂಸ್ಥೆ ನಂಗೆ ಕರಣ 2013 ನಂಗೆ ಒಂಜಿ ಮಾಹಿತಿ ಕೊರಂಡು ಒಂಜಿ ಇನಿಗಲ ನಿಕ್ಲೆಗೆ ನೆಟ್ಟಡ್ ಮಾತ ಪೊತ್ತುವಲಿ 2050ನೇ ಇಸ್ವಿಗಾನಗ ತುಳು ಭಾಷೆ ತುಳು ಸಂಸ್ಕೃತಿ ಗುತ್ತು ಸಂಸ್ಕೃತಿ ಕಾಡ ಸಂಸ್ಕೃತಿ ನಾಡ ಸಂಸ್ಕೃತಿ ಸಂಪೂರ್ಣ ನಾಶದಂಚಿ ಪೋಂದುಂಡು ಪನ್ಪುನೇನು ಇನಿಕ್ಲ ಇನ್ನು ತೂವಲಿ ನೆಕ್ ಕಾರಣ ನಮ್ಮಡ ಕಾಸುಂಡು ಬದುಕುಂಡು ವಿದ್ಯೆಂಡು ಮಾತಲುಂಡು ಆಂಡಲ ಹಿರಿಯಕ್ಲು ತೋಜಾಯಿನಂಚಿನ ರೀತಿ ನೀತಿನ ಮುನ್ನಡೆಸೋನಲ್ಪ ನಮ್ಮ ದಾಯ ಸೋತುದ ಅಂದಕ್ಕೇನು ನಮ್ಮ IPS ಆಲೆ IAS ಆಲೆ CA ಆಲೆ ಡಾಕ್ಟರ್ ಆಲೆ ಅನಿವಾಸಿ ಉದ್ಯಮಿಲಾಲೆ ನಿಕ್ಲು ಎಂಚುನಲಾಲೆ ಅಂಡ ಯಾನಕ್ಕೆ ನಮ್ಮ ಮೂಲ ಸ್ಥಿತಿ ಬುಕ್ಕ ಮೂಲ ಸಂಸ್ಕೃತಿ ನಮ್ಮ ಹೊರ್ತೊಂದು ನೇನು ಮಾತ ಮನ್ಪೇರಣಂಗೆ ದಾನೆ ತೊಂದರೆ ಅಂದಕ್ಕೇನು ದಾನೆ ತೊಂದರೆ ಅಂದ್ ಒಂಜಿ ವಿಚಾರ ಒರಿಯಾಗಲ ಇನಿ ನಮ್ಮ ನೆಟ್ಟು ಬೈಜ ಐರ್ದಾದಿ ಅಂಕುಲು ಜನಕುಲೆಡ ಕೆಲವು ಸತಿ ನಿಷ್ಟ್ರಾಂಡಲ ಮಲ್ಲತ್ತೆ ಈ ಒಂಜಿ ಎಲ್ಲಿಯ ಯೂತ್ಗೂ ಖಂಡಿತವಾದಲ ಇನಿ ನನದ ಫ್ಯೂಚರ್ಗೆ ಐಕ್ ಖಂಡಿತವಾದವರಿಗೆ ಕೇನ್ನ ಪ್ರಶ್ನೆಗೆ ಉತ್ತರ ಕೊರಿಯರ ಆಪುಜಿ ಆ ಒಂದು ಸ್ಥಿತಿ ನಿರ್ಮಾಣ ಇರಬಲ್ಲಿ ಪರ್ಮ ದೃಷ್ಟಿ ಎಂಕುಲಿನಿ ಜನಕುಲೆಡ ನಿಷ್ಟ್ರಾಂಡಲ ಮಲ್ಲತ್ತೆ ಒಂದು ತಪ್ಪೇ ಸರಿಯೇ ಪನ್ಪಣಂಚಿನ ತೀರ್ಮಾನ ಎಂಕುಲಿನಿ ಮಂತ ಅನೇಕ ಜಾಗೆಲೆಡೆ ಎಂಕ್ಲೆಗಳ ಇನಿ ಬ್ರಾಹ್ಮಣ ವಿರೋಧಿ ಪನ್ಪಂಚಿನ ಪಟ್ಟೊಂಡು ತೇದೀದು ಬಂದುಲೆ ಎಂಕುಲು ಮಾತಾದಿಗಳನ್ನೇನು ಪನ್ಪ ಎಂಕ್ಲೆಗಿತ್ತನಾಥ ಒಡನಾಟ ಐನು ಪನ್ಪುನಕ್ಲೆಗಳ ಇಪ್ಪ ಅಂದ ದಾಯ ಗೊತ್ತುಂಡೆ ಇನಿಗಳ ಅನೇಕ ಬ್ರಾಹ್ಮಣರ ಇಲ್ಲದ ಒನಸನು ಇಂಚಿನ ಊಟ ಉಂಟು ಬಾ ಅಂದು ಲೆತ್ತದು ಒನಸು ಕೊರ್ಪುನಂಚಿನ ದಿನಲುಂಡು ಅತ್ಯಂತ ಪ್ರಿಯವಾದಿಂಗಳು ಪಾತಿರಂಚಿನ ನಿಯಮಲುಂಡು ಆಂಡ ವಿಚಾರಧಾರಂಚಿನ ಬಂಡ ಮಾತಾದಿಕ್ಕಡ್ಲ ಇನಿ ದರ್ಶನದಡಕೇಂಡ ಕಟ್ಟುನಗಡಕೇಂಡ ಗುತ್ತುದ ಎಡಕೇಂಡ ಚಾಕಿರಿದ ಎಡಕೇಂಡ ಪೂರಲ ಒಂಜಿ ರೀತಿ ಆಗ ಒಂಜಿ ದೈವಗಳು
ಜಾಗಲ ಬಂಧನ ಇಜ್ಜನ್ನ ಪರಿಸ್ಥಿತಿ ಜನಕ್ಲಿಗೂ ಜನಕ್ಲೇನೊಂಚೂರು ಭಯಗ್ರಸ್ತ ವಾತಾವರಣದಂಚಿ ಕೊನಪುನಂಚಿನವೇ ಇನ್ನಿತ್ತ ಮಾರಿಮಲ್ಲ ಒಂಜಿ ದುರಂತ ಇನಿ ಒರಿಯ ಕೊರಿಯಾನ ಸೋಪವನ ಬೇಲೆ ಒರಿಯ ಕೊರಿಯಾಗ ಒಂಜಿ ಆತ್ಮಸಾಕ್ ತುಂಬವನಂಚಿನ ಆತ್ಮಸ್ಥೈರ್ಯ ತುಂಬವನಂಚಿನ ಸ್ಫೂರ್ತಿ ತುಂಬವನಂಚಿನ ವಾ ಬೇಲಲ ಏರೇರ್ದಲ ಆ ಒಂದು ಒರಿಯ ಕೊರಿಯಾನ್ ಸೋಪವನು ಐರ್ದಾದಿನಿ ನೆಟ್ ದಾನಾತನಿಗೆ ಎನ್ನಾಗ ನಂಕಿನಿ ಈ ಸ್ಥಿತಿ ಇನಿ ಇಂಚಿನ ಸ್ಥಿತಿ ನಂಗೆ ಬರಿಯರೆ ನಂಗೆ ಕಾರಣ ಆತನ ಐರ್ದಾದ ಆಟಿ ಬನ್ಪುನಂಚಿನಂಜಿ ಪ್ರತಿ ತಿಂಗೋಲ್ಲ ನಂಗೆ ಖಂಡಿತವಾದ ಲೈನ್ ಅನಿಷ್ಟದ ಪದ್ಧತಿ ಈತ ಮಾತ ಎಡ್ಡೆ ವಿಚಾರಧಾರ ಎತ್ತನಂಚಿನೊಂಜಿ ಆಟಿ ಒಂದು ನಂಗೆ ಅನಿಷ್ಟಾನ ಪ್ರತಿ ಒಂಜಿ ತಿಂಗೋಲ್ಲ ತೂಲೆನಿಕ್ಲನ ಆಟಿಡೊಂಜಿ ತನದ ಪ್ರತಿ ಮುಲ್ಪ ಮೂಜಿ ತಿಂಗೋಲ್ಗೊರ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಬೇತೆ ನಮ್ಮನೆದ ಆಹಾರ ಪದ್ಧತಿ ಉಂಡು ಯಾನಕೇನು ಇನಿ ಐನು ನಮ್ಮ ಇನಿ ಅಧ್ಯಯನಶೀಲರಾದ ಮನ್ಪಲೆ ಇನಿ ಆಟಿದ ನಂಗೆ ಈ ರೀತಿ ಆಟಿದ ಕುಲೆಕ್ಕೆ ಸಂಬಂಧಪಟ್ಟಂಚಿನ ಕಾರ್ಯಕ್ರಮ ಅಂಡ ನನ್ನ ಮೂಜಿ ತಿಂಗಳು ಭಾರಿ ಪುರ್ಲದ ಪುದ್ವಾರ ಬರ್ಪುಂಡು ಆ ಪುದ್ವಾರಗೊಂಜಿ ಬೇತೇನೇ ನಮ್ಮನೆದೊಂಜಿ ಕಜಿಪುಂಡು ಐಟಿ ಇರೆಗೆ ಚೇವು ಅಂಬಡೆ ಪಾಡ್ನೊಂಜಿ ಅವು ಓಲ್ಲತ್ತಿಗೂ ಜಾ ಕಜಿಪುಂಡು ಐಟಿ ನೀ ತೆಕ್ಕರೆ ಇನ್ಬಾರ್ದು ತೆಕ್ಕರದೊಂಜಿ ಕೊದ್ದೋಲುಂಡು ತೆಕ್ಕರದ ಚಲ್ಲಿ ಉಂಡು ಲತ್ತನದ ಉಪ್ಪು ಕರಿ ಉಂಡು ಇನಿ ಊರ್ದ ಬೆಂಡಿಗಾಯ್ದೊಂಜಿ ಪುಲಿಮುಂಚಿ ಉಂಡು ಅಂಚಿನ ಮಾತ ಏಳು ಒರಂಬ ಬಗ್ಗೆ ಕಜಿಪು ಬಾರ್ದಿನಿ ಇಡೀ ಈತ ಬಡವನು ದೆಪ್ಪುನಂಚಿನ ತಿನ್ಪುನಂಚಿನ ಕೂಡ ಮಡದನಿ ತಂಜನೋನ್ಪುನಂಚಿನ ಒಂಜಿ ಏತು ಪೊರ್ಲದ ಒಂಜಿ ಸಂಸ್ಕೃತಿ ಕಾರಣ ಇಂಚಿನ ಅಂದ್ಕೇಂಡ ಆಟಿ ಮುಟ್ಟ ನೇನು ತಿಂದು ಈ ಇಂಚಿನ ತಜಂಕ ಇಂಚಂದೇನು ಮಾತ ತಿಂದ ಐನೇರ್ದು ಬುಕ್ಕ ಪೊಸಾರಿತ ಸಂಭ್ರಮದೊಟ್ಟಿಗೆ ಒಂಜಿ ನಾಲಾಯಿಗೆ ರುಚಿಪುನಂಚಿನ ಒಂಜಿ ವಸ್ತು ಕಂಡದ ಗೋರಿ ಪೋಯರ್ನ ಅಲ್ಪೊಂಜಿ ಒಣಸುಂಡು ಅಲ್ಪ ಕುಂಬುಡದೋಡು ಅಲ್ಪ ಬೆತೆ ಇದೇ ಪಾಯಸ ಮನ್ನಿ ಅಂಚಿನ ಬೇತೆ ನಮನೆ ಉಂಡು ವಾಪಸ್ ಕೆಡ್ಡ ಸೋದ ಅನಿತುಂಡು ಆನಿ ಬದನೆ ನುರ್ಗೆದೊಂಜಿ ಬೇತನೆ ಕಜಿಪುಂಡು ಇನಿ ಬೇತೆ ಪರ್ಬೋಗು ಪ್ರತಿ ಒಂಜಿ ಪರ್ಬೋಗಲ ಪ್ರತಿ ಒಂಜಿ ರೀತಿದ ಬೇತೆ ನಮನೆದೊಂಜಿ ತೆನಸುಲು ಇವು ಉಂಡು ಇನಿ ಅಪನೇನು ಮಾತ ತೆರಿಯಂದೆ ಈತ ಪೊರ್ಲದೊಂಜಿ ತೆರಿಯಂದೆ ಆತ ಪೊರ್ಲದೊಂಜಿ ಕಜಿಪು ನಂಗೆ ಕೊಡ್ತೇರ ಈತ ಮಾತ ಕೊರ್ದ ಆದಲ ನಂಗೆ ನಮ್ಮ ಇನಿ ಐನಿ ಈ ರೀತಿ ಆಯ್ನಂಚಿನೊಂಜಿ ಪರಿವರ್ತನೆಯನ್ನು ಮಂತೊಂದುಲ್ಲ ಅಂದ್ಕೇಂಡ ನಮ್ಮನೆ ನೇನ ಬಗ್ಗೆ ಗಂಭೀರವಾಯಿನಂಚಿನ ಸ್ಥಿತಿನ ಯಾನಿನಿ ಈ ಒಂಜಿ ಜೇಸಿ ಈ ಕಾರ್ಯಕ್ರಮ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಕಾರ್ಯಕ್ರಮ ಯಾನ್ ನೆಕ್ಕು ತುಂಬು ಉಡುಪಿಡೊಂಜಿ ರಡಮೂಜಿ ಬೇತೆ ಇಂಚಿನ ಕಾರ್ಯಕ್ರಮ ಪೋದು ಅಲ್ಪ ಒಂಜಿ ಎಲ್ಲಿಯ ಪರಿವರ್ತನೆಯನ್ನು ಮನ್ಪುನಂಚಿನ ಪ್ರಯತ್ನ ನಗಲು ಮಂತೇರಿ ಯಾನಿಗೆನೆ ಜೋಕ್ಲೆಗೆ ಪನ್ಲೆ ಆಯ್ನಾತ್ ಇಲ್ಲಲ್ದನೆ ತೆನಸು ಜಂಕ್ ಫುಡ್ ಉರ್ದು ಮುಕ್ತೇರಾಲೆ ಇನಿ ಪರಿಸ್ಥಿತಿ ಇನಿ ಪ್ರತಿ ಒಂಜಿ ಜಾಗೆಡ್ಲ ಇನಿ ದಾಣಾತನಿಗೆ ಎನ್ನಾಗ ಇನಿ ಜೋಕ್ಲನ ಮನ ಪರಿವರ್ತನೆ ಆಪನ ರೀತಿ ಎಡ್ಡೆ ತೆನಸು ಇನಿ ಆರೋಗ್ಯಕರವಾಯಿನ ತೆನಸ್ತಿಕೊಂದುಚ್ಚಿ ಇನಿ ದುಂಬು ಮಾತ ಇರೆಗೆ ದಾಯಗ ಅಂಚಿನ ಶರೀರೋಡು ಬೊಜ್ಜುಜ್ಜಾನಂದಕೇಂಡ ಇನ್ನಿಲ್ಲ ಜಿಮ್ಮುದ ಡಯಟ್ ಇಲ್ಲ ನಮ್ಮ ಇನಿ ತುಪ್ಪ ಇನಿ ನುಪ್ಪುನು ತಿನ್ನಂದೆ ಬೇತೆ ಫುಡ್ಡುನು ತಿನ್ಬಿನಂತ ಮುಖಾಂತರ ನಮ್ಮ ಡಯಟ್ ಬನ್ಲೆಗನೆ ನಮ್ಮ ಆ ಒಂಜಿ ಆಟಿದ ಇಡೀ ತಿಂಗೋಡು ನಂಗೆ ಆ ಒಂಜಿ ಡಯಟ್ ಪದ್ರಾಡೋಡ್ಸೋದು ಆರೋಗ್ಯ ಸಮತೋಲನವನ್ನು ಕೊನಪುನಂಚಿನ ವ್ಯವಸ್ಥೆ ಪೆದನು ಐರ್ದಾದ ಮಾತ್ರ ನಂಕಿನಿ ಈ ರೀತಿದ ಪೂರ ವಿಚಾರಧಾರ ಎತ್ತನಂಚಿನ ತುಳುನಾಡು ಐರ್ದಾದ ತುಳುನಾಡಿನೊಂದು ಎಲ್ಲಿಯ ಜಗತ್ತಂದು ಬಂಡೇರಿ ಎಲ್ಲಿಯ ವಿಚಾರಧಾರ ಎಂದು ಉಂಡು ಒಂದಿಟ್ಟು ಬಂಡೇರಿ ಇನ್ನು ಆಟಿ ಪನ್ಪುನಂಚಿನ ತಿಂಗೋಲ್ದ ಲೆಕ್ಕನೆ ಮೂಲ ಆರಾಧನೆಗೆ ದೈವಾರಾಧನೆ ಉಂಡು ಸಾಂಸ್ಕೃತಿಕ ವೈಭವಗೂ ಸಾಂಸ್ಕೃತಿಕತೆಗೆ ಬೋಡಂದ ಕಂಬಳ ಕೊಡ್ದಟ್ಟಲ್ಲ ಇನಿ ಪ್ರತಿ ಒಂಜಿ ವಿಚಾರಧಾರ ಇಲ್ಲ ಓಲ್ಲ ಇನಿ ನಂಗೆ ಈ ತುಳುನಾಡು ಪುಟ್ಟುನ ಒಂಜಿ ಪ್ರತಿ ಒರಿಯನಲ್ಲ ಒಂಜಿ ಭಾಗ್ಯಂದೇ ಪನೋಲಿ ದಾಯಂದು ಕೆಂಡ ಮೂಲು ಇರೆಗೆ ಪ್ರತಿ ಒಂಜಿ ಬಾಲೆ ತೊಟಿಲು ಪಾಡ್ನಲ್ ಪರ್ದು ಬತ್ತನ ಜನನ ಮರಣದಡೆ ಮುಟ್ಟ ಪ್ರತಿ ಒಂಜಿ ಜಾಗೆಡ್ಲ ಬೇತೆ ನಿಯಮಲು ಸಾವುಗು ತುಣುಂದಂಡ ಅವಲೊಂಜಾತ ಮೂಜಿನಾಲ್ ನಿಯಮಲು ಮದ್ಮೆದಲ್ ಪತ್ವಿಯರ್ನಂಡ ಅಲ್ಪೊಂಜಿ ಮೂಜಿನಾತ ಇನಿ ನಿಯಮಲು ಇನಿ ತೊಟಿಲ್ ಬಾಡ್ನಲ್ ಪೈ ನೀತುಂಡ ಅಲ್ಪೊಂಜಾತ ನಮ್ನೆದ ನಿಯಮಲು ಪ್ರತಿ ಒಂಜಿ ವಿಚಾರಧಾರದ ಪಿರವಡ್ಲ ಐನಂಚಿನ ಒಂಜಿ ಸತ್ಯ ಸಂಗತಿ ಉಂಡು ಐನ ಒಟ್ಟಿಗೆ ಒಂಜಿ ದೈವಾರಾಧನೆ ಪನ್ಪುನ ಮುಗ್ಧ ಬುಕ್ಕ ಸರಳವಾಯಿನ ಆರಾಧನೆ ನಿಯಮದೊಟ್ಟಿಗೆ ಒಂಜಿ ನಂಬಿಕೆಲ್ಲ ಕೊರಿಯರು ಇನಿ ನಂಕಿನಿ ಮಾತ ದೇಶೋಡಿ ನೀ ತುಯರ್ನಾಂಡ ಮಾತ ಜನ ಜಾಗೇಡು ತುಯರ್ನಾಂಡ ಅಕಲು ಮಾತೆರ್ಲ ಎಂಚಿನ ಆತನಿಗೆಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ಬುಡ್ದು ನಿಖಲು ಪಿದಾಯಿ ನಿಖಲು ತುಯರ್ನಾಂಡ ಓಲ್ಲ ಪರದೇಶೋಡ್ಲ ತೂವಲಿ ಅತ್ತನ ಬೇತೆ ನಮ್ಮ ರಾಜ್ಯ ತಾಲೂಕುಲೆಡ್ಲ ತೂವಲಿ ಮೂಲ ಸ್ಥಿತಿ ಬುಕ್ಕ ಮೂಲ ಸಂಸ್ಕೃತಿನ ಒರಿತೊಂದು ಅಕಲು ಪರಿವರ್ತನೆ ಆವೊಂದು ಪೋತೇರೆ ಆಂಡ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡಿ ಈ ಪುತ್ತೂರು ಅತ್ತನ ಬೆಳ್ತಂಗಡಿ ಮೂಡಬೆದ್ರೆ ಬೊಕ್ಕ ಈರ್ನ ನಮ್ಮ ಗಡಿನಾಡು ಕಾಸರಗೋಡು ಮುಟ್ಟ ಬೊಕ್ಕ ಕುಂದಾಪುರ ಈತ ಜಾಗೇನ ಬುಡ್ನುಂದಾಂಡ ಸಂಪೂರ್ಣ ಒಂಜಿ ಪಾಶ್ಚಾತ್ಯೀಕರಣ ಅದು ಮೂಲ ಸ್ಥಿತಿಗೆ ಬರಿಯರೆ ಆವಂದನ ಸ್ಥಿತಿ ಈ ತುಳುನಾಡಿನ ನಮ್ಮ ಮಂತು ದಕ್ಕದ ಇನಿ ಇಂಚಿನ ಜಾಗೆಲೆಡಿ ಎನ್ನಲೆಕ್ಕೊಡು ಈ ಪುತ್ತೂರ್ದ ಭಾಗ ಇನಿ ಅತ್ತನ ಬೇತೆ ಜಾಗೆಲಿ ಒಂಜಿ ಯಾನಪಣ್ಣ ಆತ ಪುದರ್ದ ಜಾಗೆಲೆಡು ಮಾತ ಒಂಜಿ ಸರಿಯಾಯಿನ ನಿಯಮಬದ್ಧವಾಯಿನಂಚಿನ ಅಗೇಲು ಬಾಡ್ನವೋ ದೈವಲಿಗೆ ಪ್ರಾರ್ಥನೆನ ದೈವಗೂ ಬೋಡಪ್ಪನಂಚಿನ ಪದ್ರಾಡು ಸಂಕ್ರಾಂತಿ ವರ್ಷ ನವರಾತ್ರಿ ನಡವಲಿಲ್ಲ ಒಂದೊಂಜಿ ನಿಯಮಬದ್ಧವಾದ ನಡತೊಂದು
ಇನಿ ಅಪಗಣ್ಣ ಇನಿ ಈ ನಮೂನೆದ ಪರಿಸ್ಥಿತಿ ಅಪ್ಪ ಕುಂದಾಪುರ ಬಾಗೋಡು ಬುಡ್ನುಂದಾಂಡ ಬುಕ್ಕ ಸಾಧಾರಣ ಬಾಗೋಡು ಓಲ್ಲ ಇಜ್ಜಿ ಭಾರಿ ಇನಿ ಸಂಸ್ಕೃತಿ ನಾಶ ಆತನು. ಕೇರಳದಂಚಿನ ಬಾಗೋಡ್ಲ ಇನಿಗ್ಲ 86% ಸಂಸ್ಕೃತಿ ಮೂಲ ಸಂಸ್ಕೃತಿ ಒರಿದುಂಡುಗೆ. ಗೋವಾದಂಚಿನ ಪ್ರವಾಸೋದ್ಯಮ ಇಲಾಖೆ ಪ್ರವಾಸಿ ನಕಲು ಬರ್ಪಣಂಚಿನ ಜಾಗೇಡ್ಲ ಪೋರ್ಚುಗೀಸರು ಕಟ್ಟ ಕಡೆ ಮುಟ್ಟೈತನಂಚಿನ ಜಾಗೇಡ್ಲ ಒಂಜಿ ಆನಮನೆ ದ ಜಾಗೇಡ್ಲ ಇನಿ 56% ಸಂಸ್ಕೃತಿ ಒರಿದುಂಡುಗೆ. ಆಂಡ ತುಳುನಾಡು 36% ಮಾತ್ರ ಒರಿದುಂಡು ನೆನಪುದಿಲೆ ಬಂದುಲೆ 36% ಮಾತ್ರ ನಿಖಲೆ ಸ್ವಯಂಕೃತ ಅಧ್ಯಯನವಂತೊಲ್ಲೆ ಮನಸ್ಸಡೆ ನಮ್ಮ ಇಲ್ಲಲ್ಲಿ ಇಂಚಿನ ಒಂದು ನಿಖಲ ಅಧ್ಯಯನವಂತೊಲ್ಲೆ ನಮ್ಮ ಗ್ರಾಮ ದೈವವನ್ನು ಬುರ್ದು ನಮ್ಮ ದೇವರನ್ನು ಬುರ್ದು ಓಲೋ ಒಂಜಿ ದಿಗಡೆ ಉಳ್ಳೇರು ಬಂಡದ ಅಡೆಬೋದು ಕೈ ಮುಗಿದು ಅವಳುಬೋದು ಅಡ್ಡಬೂರ್ನು ನಂಗೆ ನಮ್ಮವನ ಇನ್ನು ಅಗತ್ಯನೇ ಇಜ್ಜಿ ನಮ್ಮ ಇನ್ನು ಏರೆಗ ಬೋಡೋದು ಇನ್ನು ನಮ್ಮಂದು ಮಾತ್ರ ಈ ವಿಚಾರಧಾರಗಳು ಆವೊಂದಿಲ್ಲ. ಯಾನಿಗೆ ಉನೇನು ಖಂಡಿತವಾದಲ ನನದ ಜೋಕಲಿಗೆ ನೀ ಕಲ್ಪುಗಂದ ಪನ್ನಾಗ ಒಂಜಿ ಶಾಲೆಡ್ಲ ಒಂಜಿ ಪಠ್ಯ ಪುಸ್ತಕಲೆಡೆ ಉನೇನು ಅಳವಡಿಕೆ ಮಂತೀಜೇರಿ ಅತನ್ನ ಒಂಜಿ ಇಲ್ಲಲ ಪನೊಲಿಯಿಂದ ಪನ್ನಾಗ ಹಿರಿಯಾಡಲ ಜೋಕಲಿಗೆ ಪನ್ಪುಣ ನೈತಿಕತೆಯನ್ನು ಕಲೆ ಹೊಂದೆ ಜೋಕಲಿನ ಪ್ರಶ್ನೆ ಪನ್ಪುಣ ನೈತಿಕತೆಯನ್ನು ಕಲೆ ಹೊಂದೆ ಇಲ್ಲಲ್ಲ ಪನ್ಪುಣಂಚಿನ ಹಿರಿಯಾಕ್ಲಿಜ್ಜೇರಿ ನನ್ನ ಒಂಜಿ 10-15 ವರ್ಷದ ಒಂಜಿ ತಲೆಮಾರು ನಾಶ ಆಪುಣು ಆ ನಾಶ ಏನಿರದ ಬುಕ್ಕ ನಮ್ಮ ಪರಿಸ್ಥಿತಿ ಎಂಚಾವು ಅಪಗನಗೆ ಇನುಸ್ಕೋ ಬರದಿ ಸತ್ಯ ಇರ ಸಾಧ್ಯಪ್ಪು ಎಂದು ಎನ್ನ ಅಭಿಪ್ರಾಯ. ಐರ್ದಾದ ಇನಿಯೇ ನಮ್ಮ ಜಾಗೃತಿ ರಾವಡು ಇಂಚಿತ್ತನೊಂಜಿ ಜೇಸಿ ಇಂಚಿತ್ತೊಂಜಿ ಅಂತಾರಾಷ್ಟ್ರೀಯ ಸಂಸ್ಥೆಡ ಎಂಗುಲು ಪನ್ಪುಂದು ದಾದ ಅಂದ್ ಕೇಂಡ ಎಂಗುಲು ದಾದ ಪನ್ಪುಣಂದು ಕೇಂಡ ಖಂಡಿತವಾದಲ ಈ ಇನಿಯಾನೆ ನಮ್ಮ ಬೇಡಲ ಪನ್ಪುಣಿಗಳ ಮಾತಾಡಲ ಪನ್ಪುಂದು ದಾದ ಪಂಡ ತುಳುನಾಡದ ಒಂಜಿ ಮೂಲ ಸಂಸ್ಕೃತಿನ ಒರಿಪುನಲ್ಪ ಈ ಸಂಸ್ಥೆ ಅತನ ಈ ಪುತ್ತೂರು ವಿಭಾಗದ ಒಂಜಿ ಮಾದರಿ ಆದ ಜನಕುಲೆಗೆ ಒಂಜಿ ಅಧ್ಯಯನಶೀಲರಾಲೆ ಜನಕುಲೆಗೆ ಒಂಜಿ ವಿಚಾರ ಕೊರಲೆ ದಾರೆ ಮೈಪುನ ಎಂಚ ತೊಟಿಲು ಬಾಡ್ನು ಎಂಚ ಇನ್ನು ಓಡೆ ಮುಟ್ಟ ಅಂದ್ ಕೇಂಡ ಇತ್ತ ಡಾಕ್ಟರ್ ನಕಲು ಮಾತ್ರ ನಮ್ಮ ಊರ್ದಾಕಲಿ ನಮ್ಮ ಊರ್ದ ನಮ್ಮನೆ ತುಳುನಾಡ್ದು ಒಂಜಿ ಡಾಕ್ಟರ್ನ ಬತ್ತಗ 6 ಡಾಕ್ಟ್ರಿಗೆ ಇನ್ನು 5 ಕೋಟಿ ಕೊರ್ದು ಅತ್ತನ ಕೊರ್ದು 6 ಡಾಕ್ಟರ್ ಆತೇರಿ ಆರ್ನ ಒಂಜಿ ಆಪರೇಷನ್ಗೆ 25-30 ಲಕ್ಷ ಆಂಡ 6 ಆಪರೇಷನ್ ಮಂತನ ಕೈಟೆ ಆರ್ನ ಒಂಜಿ ಪುನಃ ಸಹಿತನ ಅನ್ನ ಒಂಜಿ ಕಾಟೋಯ್ಪು ನೆಂಚ ಡಾಕ್ಟರ್ ಅಂತ ಕೇಂದ್ರ ಡಾಕ್ಟ್ರಿಗೆ ಗೊತ್ತುಜ್ಜಿ ಡಾಕ್ಟ್ರಿಗೆ ಆಪರೇಷನ್ ಮನ್ಪೆರೆ ಗೊತ್ತುಂಡು ಅತನ ಬದುಕಾಯರೆ ಗೊತ್ತುಂಡು ಮಾತ ಗೊತ್ತುಂಡು ಡಾಕ್ಟ್ರೇ ಈ ಈರ್ನ ಕೈಟಿತ್ತ ತೀರ್ಬೋಣತ್ತ ಒಂಜಿ ಕಾಟೋಯ್ಪು ನೆಂಚ ಡಾಕ್ಟ್ರೆ ಅಂತ ಕೇಂದ್ರ ಸಾವು ಮನ್ಪುನ ಎಂಚ ಡಾಕ್ಟ್ರೇ ಕೇಂದ್ರ ಅಪ್ಪ ನಮ್ಮ ಒಯ್ನು ಕಲ್ತದ ಯಾನಕ್ಕೆ ಉನೇನು ಮಾತ ಕಲ್ಪನೆ ಮುಖಾಂತರ ಇನ್ನು ಕಲ್ಪುಗ ಅಂತ ಪನ್ಪುಣಿ ಇನ್ನು ಕಲ್ಪುಗ ಪ್ರತಿ ಮೂಲೊಂಜಿ ಜಾತಿ ಜನಾಂಗಲುಲ್ಲ ಬೆದಬೇತೆ ಜನಾಂಗಗೂ ಬೆದಬೇತೆ ರೀತಿದ ವಿಚಾರಧಾರೆಲುಲ್ಲ ಅಕ್ಲೆಗೊಂಜಿ ಐನನೇ ಐನಂಚಿನ ಒಂಜಿ ಚಾಕಿರಿ ವಿಭಾಗಲುಲ್ಲ ಯಾನಕ್ಕೆ ಇನ್ನು ಏರ ಒಂಜಿ ಇಲ್ಲಲಿತ್ತನೇ ಓದಿರ ದಡ್ಡೆ ಐನ ಕೈಗೆ ಆಗ ಮಾತ್ರ ಇನ್ನು ನಿಂಚಿನ ಬೇಲೆ ಮನ್ಪೆರೆ ಪನ್ಪುಣ ಸೀಮಿತ ಆದ್ಬೂತನು ಆಯ ದಾಯಗಳ ಅವನೇ ಆಯನ ದೆಯ್ಯೋದಕ್ಕೆ ಬಾಡ್ಲಿ ಆಯನ ಈ ವೈಕಲ ಇಜ್ಜಿ ಆಯನ ಐನ್ ಅಂಚ ಆ ಸ್ಥಿತಿ ಆರ ಬಲ್ಲಿ ಪ್ರತಿ ಒರಿಯಾಗಲ ಒಂಜಿ ಸ್ಪಷ್ಟ ನಿಖಲು ಎಂಕ್ಲೇನು ಮಾತ ಪುಗಾರ್ವಾರ ಕೆಲವು ಸರ್ತಿ ಎಂಕ್ಲಿಗೆ ಅವು ಬೇಜಾರಲ್ಲ ಹಾಕೊಂಡು ದಾಯಂದ ಕೆಂಡ ಯಾನು ನಿಖಲ್ನ ಎದುರು ಒಂಜಿ ಅನುಭವಿ ಆದ ಜ್ಞಾನಿ ಆದ ತೆರಿನಾಯ ಆದ ವಿದೆ ಬತ್ತದನ ಲಜ್ಜಿ ದಾಯಂದ ಕೆಂಡ ಯಾನೊಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಅಧ್ಯಯನಶೀಲರಾದ ಯಾನ ಪಾತೆರೊಂದು ಲಜ್ಜಿ ಯಾನೇ ತಯಾರು ಮಂತದ ನಂಚಿನ ಒಂಜಿ ವಿಚಾರಧಾರೆಲ್ಲ ಒಂದು ಹತ್ತು ದಾಯಂದ ಕೇಂಡ ಒಂದು ಪ್ರತಿ ಒರಿಯಾಗಲ ಗೊತ್ತಿತ್ತನಂಚಿನ ವಿಚಾರ ಎಂಕುಲ ಐನೊಂಚೂರು ದಾನ್ನ ಒಂಜಿ ಐಕೊಂಜಿ ಗಮನ ಕೊರಿಯ ಪ್ರತಿ ಒರಿಯಾಗಲ ಕಲ್ಪಂದನೆ ಹಿಡ್ದಾದ ಎಂಕುಲು ದೈವಾರಾಧನೆ ಓಲ್ಲ ಒಂಜಿ ಜ್ಞಾನಿ ಅನುಭವಿ ತೆರಿನಾಯ ಪನ್ಪನಂಚಿನ ದೈವಾರಾಧನೆ ಪೀಠಲಜ್ಜಿ ಚಾಕಿರಿದಾಯ ಗಡಿಕಾರೆ ಇಂಚಿನ ಮಾತೊಂಜಿ ಪಟ್ಟೋಲು ಪತ್ತಂದೆ ಬೇತದಾಲ ಇಪ್ಪಂದು ನಮ್ಮ ಇನಿ ಒಯ್ಕ ಆಲೋಚನೆ ಮನ್ಪೋಡು ಐನ ಆಲೋಚನೆ ಮನ್ಪಂದೆ ನಮ್ಮ ಈ ಸ್ಥಿತಿಕುಲ್ ನಂಗೆ ಆತನೆ ಇನಿ ನಂಗೆ ಪ್ರತಿ ಒಂಜಿ ವಿಷಯ ಪ್ರತಿ ಒಂಜಿ ವ್ಯಕ್ತಿಗಳ ದೈವದ ಕಾರದ ಕಾರಗಗ್ಗರವ್ರದ್ದು ಬತ್ತನ ಪಾಂಬೋಡಿಕಾಯಿ ಮುಟ್ಟ ಇನ್ನು ಎದುರದ ಐರೆಗೆ ದಂಡಮಾಲಿರ್ದು ಬತ್ತನ ಪಿರವದ ಬೆರಿಪತ್ತೆ ಮುಟ್ಟ ಸೋನ ಸಂಕ್ರಾಂತಿ ಇರ್ದು ಬತ್ತನ ಅಂತಿನ ಪತ್ತನಾಜೆ ಮುಟ್ಟ ವರ್ಷ ಪದ್ರಾಟ ನನ್ಪನಂಚಿನ ದೈವಾರಾಧನೆಗೆ ಸಂಬಂಧಪಟ್ಟನಂಚಿನ ದೈವದ ಗಡಿ ಉಪ್ಪು ಸಂಧಿಪಾರ್ಥನೊಳಪ್ಪು ಅತ್ತನ ಐನ ಐಕ್ ಬೋಡಾಪನಂಚಿನ ಎಂಚೆಂಚಿನ ಬೋಡ ಐನ್ ಮಾತ ನಮ್ಮ ಇನ್ನು ಕಲ್ತೊನ್ನೆ ತಮ್ಮ ನಂಗೆ ಇನ್ನು ಕಲ್ಪೆರ ದಾದ ಕಷ್ಟ ಉಂಡು ದಾದ ಕಲ್ಪೆರುಂಡು ಪ್ರತಿ ವರ್ಷಲ ನೇಮಗು ಪೋಪ ಪ್ರತಿ ವರ್ಷಲ ನಮ್ಮ ಇಂಚಿನ ಒಳಸರಿ ಪೋಪ ಪ್ರತಿ ವರ್ಷಲ ಚಾಕಿರಿ ಮನ್ಪುಣೆ ಆಗಲೇ ಆಗ ಬರ್ಪೇರ್ಸೋಗ ಅನಗ ಮರ್ತದೇ ಪೋಪನಂಚಿನ ಸ್ಥಿತಿ ಆತನು ಯಾನಿಗೆ ಒಂದು ದಾಯಕಂದ ಕೇಂಡ ನಮ್ಮ ಲೈ ಒಂಜಿ ಅಂಚಿನ ಅನುಷ್ಠಾನಜ್ಜಿ ಬೊಕ್ಕ ನಂಗೆ ನಿಜವಾದಲ ನಂಗೊಂದು ಒಂದು ಇಜ್ಜಂದೆ ನಂಗೆ ಬದುಕಿರೆ ಅಪ್ಪಜಿ ಪನ್ಪುಣವು ದೈವಾರಾಧನೆ ಇಜ್ಜಂದೆ ಸಂಸ್ಕೃತಿನ ತೆರಿಯಂದೆ ಬದುಕಿರೆ ಸಾಧ್ಯನೇ ಇಜ್ಜಿ ಇಂದಿ ಅನ್ಪನ್ಪುಣು ಇತ ಎನ್ನ ಕಿಸೆಟ್ರಿ ಒಂಜಿ 500 ರೂಪಾಯಿ ಉಪ್ಪಂದು ಅಂಡ ರಡ್ಡು ದೈವದ ಬೂಲಿ ಹಣ್ಣು ಇನಿಗ್ತಲ ಬನ್ನಗ ಪನ್ಪುನೆಂಚ ಎನ್ನ ದೈವಡ ಸ್ವಾಮಿ ಗುಡಜಂಡಿ ಎನ್ನ ನೆಂಚಿನ ಜಾಗೆಯಲ್ಲಿ ಐದೇರಿ ಏನಾರು ದಾದನ ನಿರೀಕ್ಷೆ ಮಂತೊಂದು ಉಪ್ಪೇರಿ ಅಂಡ ಏನನ್ನ ನಂಬುದೇರ ಅಂದ ಅಂಡ ಎನ್ನ ಪಾತೆರೋಡು ದಾದಾನಲ್ಲ ಮೌಲ್ಯದೀಡ್ಲ ದೈವ ಎಂಕುಲು ಕಲ್ತೀಜ ಓದೀಜ ಪನ್ಪುನೇನಿ ದಯಪಂಡ ಎಂಕುಲ ಇರ್ತಿದ್ಲ ಜಾಸ್ತಿ ಎದುರುತ್ತನಕ್ಲು ಮಹಾಜ್ಞಾನಿಲು ಪನ್ಪುಣವು ನಮ್ಮ ತರೆಟುಪ್ಪುಣು ಯಾನಿಗೆ ದಾರೆ ಮೈಪುನ ಸಾವು
ಸಾವುದೊಂಜಿ ಮನಸ್ಸು ಸಾವುದ ಸ್ಥಿತಿ ಎಂಚಿನಾಂಡಲ ಅವು ಏರ್ಲ ಸಯ್ಯರವಲ್ಲಿಂದು ತೋಜು ದಯಪಂಡ ನನ್ನ ಈ ಪ್ರಾಯದಕ್ಕೆ ಹೆಂಗಲ ಅಲಿಯ ಕಟ್ಟೆ ಮಕ್ಕಳು ಕಟ್ಟದ ನಿಯಮವನ್ನು ಭಾರಿ ಪೊರ್ಲು ಮಂತೊಂದುಲ್ಲ ಇರ್ದಾಲ್ ತೊಂದರೆಜ್ಜಿ ಮೂಲತೆ ಅಲಿಯ ಕಟ್ಟದ ಮಕ್ಕಳು ಕಟ್ಟ ಇರಬಹುದು ತಾಪತ್ರೆ ಆತನೆ ಕುಲೆಕುಲೇನು ಮಾತ ಓಲ ಸುದೆಟ್ಟು ಕಡಲ್ಡೆ ಬುರ್ದು ಬರ್ತದೆ ಏನೇನು ಉಲಾಯಿಲೆ ಪುಣ ನಿಂಗೆ ಅರ್ಥ ಹೊಂದಿಜ್ಜಿ ನಿಗಲಿಗೆ ಒಂಜಿ ಖಾಲಿ ಒಂಜಿ ಮೂಜಿಗಿಲಿ ಒಂಜಿ ಕುಂಬಡ ಗೊಣತ್ತು ಒಂಜಿ ಕಾಯಿ ಗೊಣತ್ತು ಇಲ್ಲೊಂಜಿ ನಿಗಲಿ ಇಡೀ ಊರಿಗೆ ಪನೋರು ಚೆಂಚಲಾರೆ ಭೂಮಿಗೆ ಬತ್ತದಾತನೆ ಮರಣ ಪಡ್ದಾತನೆ ಅರೇನು ನಟ ತಿರ್ಗ ಅವ್ರು ಚಿಂದ ಪನ್ಪುಣ್ಯಾನು ಒಂಜಿ ಎಲ್ಲೇ ಕಾಯಿ ಕುಂಬಡ ಮಂತದ ಒಂಜಿ ಶೋಕಡೆ ಒಂಜಿ ಧೂಪೆದಡೆಪೋದು ಬರ್ತದೆ ಮಂಜಲಾರಿ ಬಿರ್ಕದ್ರಡ್ಡು ಜಾಲ್ದು ಇಲ್ಲಲ್ಲ ಉನಿಯರ್ ನಂಗೆ ದಾದ ಒಂದು ಮದುವೆ ಒಂದು ಮರಣ ಆಯ್ರೆ ಗೊತ್ತುಜಿ ಮರಣ ಆಯ್ ಪೆಟ್ಟಿಗೆ ಇರೇಗ ಸೀದಾ ಪೋದು ದೇವಸ್ಥಾನಕ್ಕೆ ಫೋನ್ ಮಂತನು ಏಜ್ ಅಂತ ಅಟ್ಟನೆ ಪಟ ಕ್ಯಾಮರಾ ಮಾತ ಪತ್ತೊಂದು ಪೋಯರ್ನಿ ಸಾವು ಈ ಸ್ಥಿತಿ ಮಾತ ಇಂಚಿನ ಮಾತ ಸ್ಥಿತಿ ನಮ್ಮ ಹಿರಿಯಕಲ ಕಾಲಡು ಇಜ್ಜಾನೆ ಏನೇನು ಉಲಾಯ್ಲೆಪ್ಪಾರು ಅಲಿಯ ಕಟ್ಟಡು ಮಕ್ಕಳು ಕಟ್ಟಡು ಅನೇಕ ವಾಯಿನಂಚಿನ ನಿಯಮನುಲ್ಲ ಐನ ಪ್ರೇತಾದಿಲು ಪ್ರತಿಯೊಂದೆಲ್ಲ ಮೋಕ್ಷ ಕೊರ್ಪಣೆ ಇರ್ದಾದು ಅಕಲೆಗೆ ಮಾತೆರ್ಗಳ ಮೋಕ್ಷ ಉಂಡು ಐದು ಬುಕ್ಕ ವರ್ಷೋಡು ಸಾರ್ಥದ ನಿಯಮ ಬುಡ್ಡು ಉಂಡು ಆನ ನಮ್ಮ ಮಾತಲ್ಲ ಇರಿಗೆ ಪ್ರೇತದ ಒಟ್ಟಿಗೆ ಬದುಕೊಡಿ ಆಟಿ ಆಯ್ನಿರ್ದ ಬನ್ಪುನು ಪ್ರೇತದ ಒಟ್ಟಿಗೆ ಬದುಕುನಕಲ್ ನಮ್ಮ ಪ್ರತಿ ಒಂಜೆಲ್ಲ ಉಲಾಯುಲಾಯಿಲೆಪ್ಪುನಾಕಲು ಇನಿ ಮರಣ ಆಯ್ಪೆಟ್ಟಿಗೆ ಒಂಜಿ ಕುಕ್ಕುದ ಕುತ್ತಿ ಗಡ್ಪೋನಮ್ಮ ಆ ಕುಕ್ಕುದ ಕುತ್ತಿಗೆ ಬೋದು ಆತ್ಮ ಕೊಲ್ಲುನು ಪನ್ಪುನಂಜಿ ಹಿರಿಯಕ್ಲ ನಿಯಮ ಐದು ಬುಕ್ಕ ಇರೇ ಕಾಟೋದಲ್ಪ ಇರೇಗ ಪೊಕ್ಕಡೆ ನಮ್ಮ ಅಡೆ ಪೋಯರೆ ಪೋಡಿಪೋ ನಮ್ಮ ನಿಜವಾದ ಅಡೆ ಪೋಯರೆ ಪೋಡಿಪೋಡು ಕುಕ್ಕುದ ಬರ್ತಡೆ ದಯಪಂಡ ಅವಳು ಪೋದಿ ಆತ್ಮ ಕೊಲ್ಲುಂಡು ಮೂಲ ಇರೇಗ ಒಂಜಿ ಶರೀರ ಪಂಚಭೂತರದು ಸರಿ ತಯಾರಾಯಿನಂಚಿನ ಶರೀರ ಪಂಚಭೂತಗೂ ಲೀನ ಒಂಜಿ ಇಲವರೆ ಆಪು ನಾವು ಇಲವರೆ ಆದು ಬಿಡ್ಪು ನಾವು ಅಪ್ಪ ಈತ ಪೊರ್ಲ್ದ ಅನ್ನಗ ಅಲ್ಪರ್ದ ಬುಕ್ಕ ಇರೇಗ ನಮ್ಮ ಮೂಜಿದಿ ನೋಡಿದ ಬುಕ್ಕ ಅವೇ ಇತ್ತನಂಚಿನ ಆತ್ಮ ಬರ್ತದೆ ಇರೇಗ ಒಂಜಿ ಓಲ ಒಂಜಿ ಕುಚ್ಚಿದೆ ಪುನಃ ಬಂಡಾರಿ ಬರ್ತದೆ ಮೂಸರ್ತೆ ಅರಿ ನೀರು ದಕ್ಕಿ ಬೆಟ್ಟಿಗೆ ನಮ್ಮ ಸುತ್ತಮುದ್ರಿಗೆ ಆಪ ಅಂತ ಕೇಂಡ ಏತ ಪೊರ್ಲ್ದ ಒಂಜಿ ಕುಚ್ಚಿದೆ ತೊಂದೇ ಬರ್ಪನಾರ ಕುಚ್ಚಿ 10 ಗಂಟೆ ಬಿಟ್ಲ ಕುಚ್ಚಿ ಎತ್ತೊಂದೆ ಉಪ್ಪೇರಿ 10 ಗಂಟೆಗಾರು ಇಲ್ಲಡೆ ಬರ್ಪೇರ 6 ನೀರು ಚಲಪೇರ ಅರಿದಕ್ವೇರ ನಂಗೆ ನಮ್ಮ ಸುದ್ದಾಪ ಯಾನಿಗೆ ಐದು ಬುಕ್ಕ ಇರೇಗ ಐಕ್ ಬೋಡದ ಆ ಧೂಪೆ ಗಿಪ್ಪೆ ಎನ್ನು ಮಾತ ಮುಂದೆ ಮಂತದ ಐಕ ತರೋಲ್ ತಪ್ಪು ಕುತ್ತದು ಒಂಜಿ ತೊಲಸಿದ ಐನಾರ್ದು ಒಂಜಿ ಬೊಂಡದ ಕೈ ಮುಗಿದು ನಮ್ಮ ಬರ್ಪ ಆ ಕುಕ್ಕುದ ಕುತ್ತಿಡಿತನ ಆತ್ಮ ಇಟ್ಟುಕೊಳ್ಳುಡು ಐದು ಬುಕ್ಕ ಇರೇಗ ಆನಿ 11-13 ತಾನಿ ಮುರಿಯಾದಿಲು ವೆದವೇತ ನಮ್ಮದ ಕರ್ಮಾಂಗೋಲ ಆದು ನಮ್ಮ ಇಲ್ಲಾಲು ಇತ್ತನಂಚಿನ ಕಾಯಿ ಗುಂಬಡ ಕರ್ತದ ಕೊನೋದೊಂಜಿ ಮಂಜಲಾರಿ ಬಿರ್ಕದೆ ಅಲ್ಪೊಂಜಿ ಕುರ್ತಿ ಕಂಕನೆ ಬಾರ್ದು ಅಲ್ಪಾರ್ದು ನಮ್ಮ ಜಾಲ್ಗ ಬನ್ನಗ ಆ ಪ್ರೇತ ನಮ್ಮ ಪಿರವಡಿ ಜಾಲ್ಗ ಬರ್ಪುಣ ಬೊಮ್ಮ ನಿಯಮ ಐದು ಬುಕ್ಕ ಸಾವುದೋಣ ಸಾದು ರಾತ್ರೆ ಕುಡ ಉಲಾಯ್ಲೆಪ್ಪುಂಡು ಒಲ್ತು ಪೋತನ ಆತ್ಮ ಕುಡ ಉಲಾಯ್ ಬತ್ತನು ಅಲ್ಪಾರ್ದು ಅಡೆ ಉಲಾಯ್ ಬತ್ತನು ಅಲ್ತರದ ಜಾಲದಡೆ ಬತ್ತನು ಜಾಲದ ಉಲಾಯ್ ಬತ್ತನು 15ನೇ ದಿನ ತಾನೇ ಕೂಡ ಮೂಲ ಸ್ಥಿತಿ ಹೋಲುಂಡು ಅಡೆಬೋದು ಅಲ್ಪ ಉಲಾಯ್ ಗಡಪುಡಿಯ ನಮ್ಮ ಪ್ರೇತದೊಟ್ಟಿಗೆ ಇನಿಲದ ಆದಂಡಲ ಎಡ್ಡೆ ಕಜ್ಪುವಂತನ ತಡ್ಯಾರ್ದೀಪ ಇಂದು ಅಲಿಯ ಕಟ್ಟದ ನಿಯಮ ಅಲಿಯ ಕಿಟ್ಟಡು ಪ್ರೇತಗು ಓಲ್ಲ ಮರಣಜ್ಜಿ ಪ್ರೇತ ದೈವತ್ತೋರ್ದುಲ ಒಂಜಿ ಅಜ್ಜ ಮಿತ್ತು ಪನ್ಪುನಂಚಿನ ನಿಯಮ ಉಂಡು ಇನಿ ಅಂಚಿನ ಸ್ಥಿತಿ ತೀನಿ ನಮ್ಮ ದಾಣೆ ಆತನ ಕೇಂದ್ರ ಕಾಯಿ ಕುಂಬಡ ಒಂಜಿ 2-3 ಬಜ್ಜಿ ಬಗ್ಗೆ ಕಜಿಪುದ ಬದಲು ಇನಿ ರುಮಾಲಿ ರೊಟ್ಟಿ ಬೊಕ್ಕ ಇನಿ ಕಡ್ಲೆಗಸಿ ಕೊಟ್ಟಿಗೆ ಬೊಕ್ಕ ಇರಿ 15 ಸೌತೆ ಆತನ ತೈರೋಡೆ ನಮ್ಮ ಪರಿಸ್ಥಿತಿ ತುಲೇರಿ ಒಂಜಿ ಕ್ರಿಶ್ಚನ್ ದಕ್ಕಲ್ ಸಮೇತ ಇನಿ ಒಂಜಿ ವರ್ಷ ಮರಣ ಅಂಡ ಒಂಜಿ ಅಡ್ಯಮನ್ ಪುಜಿರಿಲ್ಲ ನಂಗೆ ಇನಿ ಮರಣ ಅಮ್ಮೆ ಸಯ್ಯಾಡ ಅಪ್ಪೆ ಸಯ್ಯಾಡ ಮಧ್ಯಾಹ್ನನೇ ಕೊಟ್ಟಿಗೆ ಪನ್ಪುಣಂಚಿನ ಸ್ಥಿತಿ ಮುಟ್ಟ ನಮ್ಮ ತುಳುನಾಡದ ದೈವಾರಾಧ ಆತನ ನಮ್ಮ ಪರಿಸ್ಥಿತಿ ಮುಟ್ಟದನ್ನು ಪನ್ಪುಣಿಕೆ ಅನ್ಪಣ್ಣೇನು ಸಮಯದ ಅಭಾವ ಉಂಡು ಎಂಕೊಂಜಿ ಸಮಯ ಕೊಡ್ತೇರಿ ಐರ್ದಲ್ಲಿ ಒಂಜಿ 10 ನಿಮಿಷ ಮೀರ್ದು ಫೋನು ಕ್ಷಮೆ ಪಾಡಿ ಯಾನು ಪನ್ನೆಟ್ಟಿ ದಾದಾಂಡಲ ಹೆಚ್ಚು ಕಮ್ಮಿ ಇತ್ತಂದಾಂಡ ಕ್ಷಮೆ ಪಾಡಿ ಯಾನಿನಿ ಪನ್ಪುಣಿಂಜ ಮಂಡ ಮೂಲ ಸೇರ್ತನಂಚಿನ ಮಾತೆರೆಗಳ ಎಲ್ಲೆಲ್ಲೇ ಜೋಕುಲು ಜವನೀರು ಬತ್ತುಪ್ಪಾರು ಆನವಾಡು ಪೊನ್ನವಾಡು ನಿಕಲ್ನ ಜೀವನದ ಸಂಗಾತಿನ ಆಯ್ಕೆ ಮನ್ಪುನಲ್ಪ ಅಪ್ಪೆನ ಪಾತೆರನು ಮೀರ್ದು ಮಂತ್ರಡೆ ಯಾನಿನಿ ಅನೇಕ ಜಾಗೆಲಿಡಿನಿ ಇನಿ ದುಂಬುದಲೆಕ ಐನಾಜಿ ಜೋಕುಲುಜ್ಜ ಒಂಜಿರಡ್ಡು ಜೋಕುಲುಪ್ಪುನು ಕೆಲವು ಸರ್ತಿ ಅಪ್ಪೆಮ್ಮನ ಗಮನಗೂ ಬರಂದೆ ನಿಖಲು ಒವ್ವ ಒಂಜಿ ಬೇತೆ ರೀತಿದ ಒಂಜಿ ನಿಖಲು ಸಂಗಾತಿಲಿನ ಆಯ್ಕೆ ಮಂತೊಂದು ಉಪ್ಪಾರು ಇನ್ನು ಅನೇಕ ಜನಕ್ಕಳು ಎಂಕ್ಲೆಗೆ ಆ ಕೇಸುಲು ಬರ್ಪ ಎಂಕ್ಲೆಗೆ ಆ ದುಃಖೊಂದು ತುಯರ ತೀರ್ಜಿ ಒಂಜಿ ಅಪ್ಪೆ ಪೆದ್ದಿ ಪೆಟ್ಟಿಗೆ ಆಲ್ ತನ್ನ ಪೆದ್ದನ ಬೇನಿನ ಮರಪ್ಪನೆ ಕೈಟಿತ್ತನಂಚಿನ ನೆತ್ತೆರದ ಗಿಟ್ಟಿಂತೋದು ಆಲ್ ತನ್ನ ಬೇನಿನ ಮರಪ್ಪೋಲ್ಗೆ ಈ ಬಾಲೆ ಮಲ್ಲೆ ಅದು ಎನ್ನ ಜೀವನನ ಎನ್ನ ಕುಟುಂಬನ ಒಂಜಿ ಕುಲದೀಪಕ್ಕೆ ಆದ ಒಂಜಿ ಎಡ್ಡೆ ಆನನ ಕೈಪತ್ತದ ಪೊನ್ನನ ಮುಟ್ಟು ಕೈಪತ್ತದ ಎನ್ನ ಈ ಸಂಸಾರನು ಮುನ್ನಡೆಸವಲು ಪನ್ಪುಣಂಚಿನ ಆಶಾಭಾವ ಅಲ್ಲ ಬರ್ಪುಣು ಅಲ್ಪನೆ ಅಲ್ಲ ಬೇನೆ ಮಾತ ಪೋಪನೆಗೆ ಅಂಡ ಇನಿ ಅನೇಕ ಜನಕ್ಕುಲು ಇನಿ ಜೋಕುಲು ಮಾತ ಕೆಲವು ಸರ್ತಿ ಕೆಲವೊಂಜಿ ತಪ್ಪು ನಿರ್ಧಾರ ಹೊಡೆದಾದ ಅಪ್ಪೆಮ್ಮನ ಮನಸ್ಸನ್ನು ನೋಯಿಸವನ ಕನನೀರ್ ದೀಪನ ಬೇಲೆಲಾವೊಂದುಲ್ಲ ದಯದೀದು ಎಂಚಿನಲ ಅಲೆ ನಿಗಲು ಕಲ್ಪುಲೆ
ಏತಮಲ್ಲ ಜನಲಾಲೆ ಆಂಡ ಅಪ್ಪೆಮ್ಮನ ಮನಸ್ಸಿನ ಗೆಲ್ಪುಲೆ ಅಪ್ಪೆಮ್ಮನ ತೃಪ್ತಿದ ಮಿತ್ತ ನಿಕಲು ಜ್ಞಾನನ ಪೊನ್ನನ ಆಯ್ಕೆ ಮಂತುಲ್ಲೆ ದಯದ ಬಂಡ ಆ ಬೇನಿನ ತುಯರ್ನೇ ತೀರುಜಿ ಒಂಜಿ ಅಕಾಲಿಕ ಮರಣರ್ದುಲ ಒಂಜಿ ಭೀಕಾರ ಉಂಡು ಇನ್ನು ಅನೇಕ ಜಾಗಿಲಿಡು ಎಂಕುಲು ಇಂತೂತ ಒಂಜಿ ಬಾಲೆಂಡು ಹೊರ ಮನ ಎಂಕ್ಲೆ ಬರ್ಪುಣು ಹೊರ ಮನಸ್ ತಿರ್ಗಾಲೆ ಹೊರ ಪನ್ಲೆ ಆಯ್ನಾತ ಎಂಕುಲು ಪ್ರಯತ್ನ ಬರ್ಪ ಎಂಕುಲು ಆಯ್ನ ಇಂಚ ಮಂತದು ದಯದಿ ದೈರ್ದಾದು ನಿಕಲು ಎಂಚುನಲಾಲೆ ನಮ್ಮ ಜೋಕುಲ್ನ ಮಿತ್ತು ಒಂಜಿ ನಿಗಾದೀಲೆ ಆ ನಿಗಾ ದೀಜಿಂದಾಂಡ ಪರಿಸ್ಥಿತಿ ಕೈಮೀರಿದು ಹೋಗ್ಪುರು ಕೆಲವು ಸರ್ತಿ ಎಂಚಿನ ಇತ್ತನಲ್ಲ ಪುತ್ರ ಶೋಕ ಪುತ್ರಿ ಶೋಕ ಒಂದು ಮಾತೆಯರಿಗೆ ಜೀವನದ ಅಕೇರಿ ಮುಟ್ಟ ಇತ್ತು ನಾವು ಐರ್ದಾದು ಒಂದಿನ ಮಾತ ಮನ ಆವಡ್ದಾಂಡ ಸುರುಕು ನಮ್ಮ ದೈವಲೇನು ದೈವಾರಾಧನೆ ಬೊಕ ಈ ನಿಯಮಲೇನು ಮಾತ ನಿಯಮಬದ್ಧವಾದ ಮಂತೊಂದು ಬಲೆ ಒಂಜಿ ದೈವನು ನಮ್ಮ ನೆಟ್ಟದಾದ ಅಂದ್ ಬಂಡ ಒಂಜಿ ನಮ್ಮಡ ಒಂಜಿ ಆತ ಶಕ್ತಿ ಉತ್ಪನ್ನ ಆಪು ನಮ್ಮ ಶರೀರಡು ಇನಿ ಮಾತೆಕ್ಕಲ ಒಂಜಿ ತೃಪ್ತಿಗೆ ಕಾರಣ ಎಂಜ ಬಂಡ ಎಡ್ಡ ರೀತಿದ ಅನುಷ್ಠಾನದ ಒಂಜಿ ಧ್ಯಾನ ಬೊಕ ಎಡ್ಡ ರೀತಿಯ ದೈವನೊಂಜಿ ಆರಾಧನೆ ಮಂತೊಂದು ಬತ್ತಾರನಾಂಡ ಈ ಸಮಸ್ಯೆಲು ಮಾತ ದುಂಬುದ ದಿನ ಬರ್ಪುಜಿ ಐರ್ದಾದ ಯಾನು ಪಾತ್ರ ಹಿಡಿದಾಲ ವ್ಯತ್ಯಾಸತ್ತಿನ ಕ್ಷಮೆ ಅನ್ಪುಲೆ ಎನ್ನ ಒಂಜೊಂಜಿ ಪಾತ್ರಲ್ಲ ಈ ಮಣ್ಣದ ಮಾಲಿಂಗೇಶ್ವರಗಳ ಎನ್ನ ಅಪ್ಪೆ ಬಲ್ನಾಡದ ಉಳ್ಳಾಲ್ತಿಗಳ ಎನ್ನ ಗುಡಜಂಡಿನ ಜಕ್ಕೆಲ್ಗಳ ಪಾಡ್ದು ತೊನ್ಬೆ